ಉತ್ತರ ಕ್ರಿಯಾದಿಗೆ ಉಪಯೋಗನೇ ಆವಂದ ನಂಚಿನ ಸೊತ್ತುನು ದೇವಸ್ಥಾನದ ಪಟ್ಟಿ ಕೊರ್ಪುನ್ನಂಕಿ ಕುಟುಂಬೋಡು ಪಂಜುರ್ಲಿ ಪ್ರಧಾನ ಬೊಕ ಪಂಜುರ್ಲಿಯ ಗುರು ಪಂಜುರ್ಲಿಯ ದೈವ ಪಂಜುರ್ಲಿಡನೆ ಸಮಸ್ತದ ಅಲಿಯ ಕಟ್ಟಡು ಇದೇ ಪ್ರೇತೋಚ್ಚಾಟನೆ ಬರ್ಪುನ ಕ್ರಮ ಇಜ್ಜಿ ಕಾಟು ಪಾಡ್ನೆ ಒಂಜೇ ಒಂಜಿ ಕುಂಟು ಆ ಬಾಕಿದ ಕುಂಟುನು ಶಾಸ್ತ್ರ ಪ್ರಕಾರ ಐನೇ ಸ್ವಚ್ಛ ಮಂತದ್ದು ಐತ ದೀಪೋಡು ದೈವಗು ದೀಪ ಬತ್ತವಡು ಬೊಲ್ದುದ ಹೊಸ ಕುಂಟು ಇಂಚ ಕೆಕ್ಕಿಲಗಳ ಕಟ್ಟದು ಇಂಚಲ ಕಟ್ಟದು ಇಂಚ ಪತ್ತ ಉಂತೋಡು ಓಲ್ಲ ರಕ್ತ ಸಂಬಂಧಿ ಬುರ್ದು ಈ ಬೇತೆ ಒಯ್ಯಿಲ್ಲ ನಮ್ಮ ಸೂತಕ ಪತ್ಯರ ಇಜ್ಜಿ ಈರ ಆಚರಣೆ ಮನ್ಪುನಲ ಬುಡ್ಪುನಲ ಇರೇಗ ಬುಡ್ನತ್ತಂದೆ ಒಂದು ತಾಲೆಗರಿಟ್ಟುಂಡ ಪುಸ್ತಕ ಉಂಡ ಅಂದ ಈರು ಕೇರು ನಾವು ನೆಕ್ಕ ಸೂಕ್ತ ಉತ್ತರ ಹತ್ತು ಆತ್ಮೀಯರ ನಮ್ಮ ಕರಿನ ಸರ್ತಿ ನಮ್ಮ ತುಳುನಾಡದ ದ್ರಾವಿಡ ಪರಂಪರೆದ ಅಲಿಯ ಕಟ್ಟಡ ಶುದ್ಧಾಚಾರ ಈ ಪಂಡ ಉತ್ತರ ಕ್ರಿಯೆ ಸೈತನಗ್ನ ಕ್ರಿಯೆದ ಬಗ್ಗೆ ಒಂದು ಜಾತು ಪಾತೀರಿಯ ಬಹುಶಃ ಇನಿ ದಾಯ ಎಂದು ಪಾತೀರ್ನ ಉದ್ದೇಶ ಎಂಚಿನ ಅಂತ ಕೇಂಡ ನಂಗೆ ಗೊತ್ತು ನೀನು ಜಗತ್ತಡು ಅನೇಕ ಜನಾಂಗೋಲು ಅನೇಕ ಮತಪಂತೋಲು ಅನೇಕ ಸಂಸ್ಕೃತಿಲು ಮಾತ ಇರೇಗ ಆಚರಣೆ ಮನ್ಪಂದೇನೆ ನಾಶ ಆತನು ಬೇಜವಾಬ್ದಾರಿಡೆ ನಾಶ ಆತನು ಅಂಚಿನನೇ ನೀ ಒಂಜಿ ಎಲ್ಲಿಯ ತುಳುನಾಡಲ್ಲ ಒಂಜಿ ಜಗತ್ತು ಎಂದು ಪನ್ಪೇರು ಮೂಲೊಂಜಿ ವಿಶೇಷ ರೀತಿಯ ಸಂಸ್ಕೃತಿದೊಟ್ಟಿಗೆ ಬದುಕೊಡಾಯಿ ನಾವು ಮೂಲಪಾದ ಕರ್ತವ್ಯ ಆಯ್ನ ಹಿಡ್ದಾದು ನಮ್ಮ ಜೀವನದ ನಿಜ ದೈನಂದಿನ ಜೀವನೋಡ್ಲ ನಮ್ಮೊಟ್ಟಿಗೆ ಇತ್ತು ನಂಜಿ ಸಂಸ್ಕೃತಿ ಇನಿ ನಾಶ ಒಂದು ಪೋಣ ಅಂಡ ಒಂಜಿ ಮುಲ್ಪದೊಂಜಿ ಸಂಸ್ಕೃತಿಯ ನಾಶ ಇಲೆಕ್ಕ ಅಂದ್ ಎನ್ನ ಐಕ್ಬೋಡೋದು ನಮ್ಮ ದಾದಾಪನ ಪಂಡಾಗ ಇನಿ ಆಚರಣೆ ಮನ್ಪುನ ಆತನ ಬುಡ್ಪುನವ ಅಕ್ಲಕ್ಕಲ ಒಂಜಿ ಪದ್ಧತಿಲು ಆಂಡ ಒಂಜಿ ಇಂಚ ಉಂಡು ಇಂಚ ಇತ್ತನ ಪನ್ಪುನೆಲ್ಲ ನಮ್ಮ ಒಂಜಿ ನಣದ ಜನ ತಲೆಮಾರುಗು 100 ಜನಕ್ಕೆ ಅವು ಬರ್ಚಂದೆ ಅವು ಆಂಡ ಒಂಜಿ 10 ಜನಕ್ಕೆ ಅವು ಬೋಡೊಂದುಂಡು ದಯಪಂಡ ಇನಿ ನಮ್ಮ ಶ್ವಾಸನೇ ನಮ್ಮ ಒಂಜಿ ಸಂಸ್ಕೃತಿ ಅಂಚೆ ಮುರಾನಿ ನಮ್ಮ ಐಟ್ ಪಾತಿರ್ನಾಗ ಒಂಜಾತ್ ಕೆಲವು ಪ್ರಶ್ನೆಗಳು ಬತ್ತ ಜನಕ್ಕೊಲ್ಲ ಅವು ಭಾರಿ ಕುಶಿತ ವಿಷಯದಾದ ಅಂದು ಪಂಡನೇನು ಪೂರ ಕೇನೋಡೊಂದತ್ತು ಅದು ಪಂಡನೇನು ಪೂರ ಮನ್ಪೋಡೊಂದತ್ತು ಅಂಡ ದಾಯ ಮನ್ಪೋಡು ಪನ್ಪನ ಪ್ರಜ್ಞೆನ ಮಾಡಬಹುದು ಬೊಕ್ಕ ಒಂದು ಅಂದ ಅತ್ತ ಪನ್ಪನೆಲ್ಲ ನಿಖಲ್ ಆ ಕೇರ್ನ ವಿಷಯಗಳ ಒಂಜಿ ಭಾರಿ ಖುಷಿ ಬಹುಶಃ ಇನಿ ನಿಖರ ನ್ಯೂಸ್ದಾಗಲು ಐನ ಬಗ್ಗೆ ನಿಖಲ್ನ ದಾದಾಂಡಲ ನನ್ನ ಐತಿ ಇನಿ ಪಾತಿರ್ನೆಟ್ಲ ಒಂಜಾತ್ ಪ್ರಶ್ನೆಲು ನಿಖಲೊಂಜಿ ಸಂಶಯಗಳು ಎಂಚಿನ ಇತ್ತನಲ್ಲ ನಿಖಲ ಐನ ತಿರ್ತಿ ನಿಖಲ ಪ್ರಶ್ನೆ ತೆರಿಪವಳಿ ಇಂಕ್ಲಕ್ಕೆ ಏಪಲ ಉತ್ತರ ಕೊರಿಯರೆ ತಯಾರುಲ್ಲ ಒಂಜಿ ದಿನ ಸಾರ್ವಜನಿಕ ಇಂಕ್ಲ ಪ್ರಶ್ನೆ ನಿಖಲ ನೇರ ಮುಖಾಮುಖಿಕ್ಲ ಒಂಜಿ ಪರಿಯರ್ಲ ಒಂಜಿ ದಿನ ಉಂಡು ಬಹುಶಃ ಮುರಣಿ ಎಂಜಿಯರ ಇಂಚನೆ ಪಾತಿರ್ನಾಗ ಪಂಡೆ ಐಟೊಂಜಿ ಪ್ರಶ್ನೆ ಬರ್ತಂದ್ರೆ ಹಾಗಾದರೆ ಈ ಸೈತನಕಲ ವಿಷಯ ಕೇಂದ್ರ ಪ್ರಶ್ನೆಗೆ ಏನೇರಿಜ್ಜ ಅದನ್ನು ಪ್ರಶ್ನೆ ಕೇಳಿದಂಡ ಐಕ ಪರಿಹಾರ ಪರಿಹಾರ ಮನ್ಪು ನಾವು ಎಂಚ ಪರಿಹಾರ ಮನ್ಪೇರ ಬಲ್ಯ ಅಂತ ಯಾರಿಗೊನ್ನೆ ಈ ಪ್ರಶ್ನೆ ಚಿಂತನೆ ಜ್ಯೋತಿಷ್ಯ ಪನ್ಪು ನಾವು ಇನಿ ಕೋಡೆತ್ತು ಬಾರಿ ದುಂಬುರ್ದೆ ಒಂಜಿ ಇತ್ತನ ಅಂಚಿನ ಒಂಜಿ ವಿಚಾರವು ಮರಣ ಅದು 14ನೇ ದಿನೊತ್ತಾನಿ ಅತನ 14 ದಿನ ಕರಿನಿಡ್ದ ಬುಕ್ಕ ಇರೆಗೊಂಜಿ ಮರಣ ಅದು ಒಂಜಿ ದುಂಬುದ ಕಾಲೋಡಿಂಚಿನ ಪಂಡ ಸ್ಥಳೀಯವಾದ ಇತ್ತನಂಚಿನ ಬಲ್ಯ ಬೊಕ್ಕ ಕೆಲವು ಪುದುವಾಲು ಪನ್ಪುನಂಚಿನ ಕನಿಯನ್ ಸಮಾಜ ಮುಕುಲು ಇರೆಗೆ ಒಂಜಿ ಐಕಂದೆ ಒಂಜಿ ಪ್ರಶ್ನೆ ಚಿಂತನೆ ಪನ್ಪುನಂಚಿನ ಒಂಜಿ ವರ್ಗ ಅಂದ ಆದಿತ್ಯರಿಗೆ ದುಂಬು ಅಕಲೇಡನ ನಮ್ಮ ಇನ್ನಿಲ್ಲ ಪ್ರಶ್ನೆ ಆತನ ವಿಚಾರ ದಾಯಕೇನೋಡು ಒಂದು ಕೇಂಡ ದೈವಾರಾಧನೆನು ಒಂಜಿ ಮೀಟಿ ದೈವನು ನಂಬುನಕ್ಲು ಕೊಡೊಂಜಿ ಮೀಟಿ ದೈವಾರಾಧನೆ ಬೊಕ್ಕ ಸಂಸ್ಕೃತಿದ ಮೂಲ ಅರಿವು ಇತ್ತನಕ್ಲಕ್ಲು ಐರ್ದಾದಿ ನಮ್ಮ ಪ್ರಶ್ನೆಗೆ ದಾಲ ಪೋಪುಣಂದು ಇತ್ತನ ಆ ನೋಟ ನಿಮಿತ್ತ ತೂಪುಂಡ ಕನ್ಯಾನ್ ಬಲ್ಯ ತತ್ತನ ಪೊದುವಾಲ್ರು ಪನ್ಪುಣಂಚಿನಲ್ಲ ಒಂಜಿ ರೂಢಿ ಮುಲ್ಪ ಇತ್ತನೆ ಅಪ್ಪ ಇನಿ ಅಪಗ ಪ್ರಶ್ನೆಗೆ ಪೋದಾನಾಗ ನಮ್ಮ ತೂಪಲೆ ಪ್ರಶ್ನೆಗೆ ನಮ್ಮ ಪೋದಾನಾಗ ನಮ್ಮ ಹಿರಿಯಕ್ಲಿಗೆ ಸದ್ಗತಿ ಆತನ ದಾದ ಅಂತ ಕೇನಾಗ ಮುಜೇಶ್ ಅಬ್ದುಲ್ ಬರ್ಪ ಒಂಜ ದೈವ ಬಲ ಉಂಡು ದೈವ ಬಲ ಇಜ್ಜಿ ಗುರುಬಲ ಉಂಡು ಗುರುಬಲ ಇಜ್ಜಿ ದೈವಾನುಕೂಲ ಉಂಡು ದೈವಾನುಕೂಲ ಇಜ್ಜಿ ಪನ್ಪುನ ಶಬ್ದಗಳು ತುಪ್ಪ ಮಾತ ದೈವದ ತೋಜುಂಡು ದೈವ ಬಲ ಪಂಡ ದೈವ ಪ್ರಧಾನ ಅತನ ದೈವ ಪ್ರಧಾನ ಪನ್ಪುನ ಶಬ್ದ ಇಟ್ಟು ತೋಜುಂಡು ನಂಗೆ ಕಾರಣ ನಮಗೆ ದಾಯಗಿ ದೈವ ಬಲತ್ತ ವಿಷಯವನ್ನು ನಮ್ಮ ಗಮನದಿ ಓಡೊಂದು ಕೇಂಡ ತುಳುನಾಡಿತ್ತನಂಚಿನ ಎಂಚಿನ ಕುಟುಂಬ ಪದ್ಧತಿ ಉಂಡ ಈ ಕುಟುಂಬ ಪದ್ಧತಿಡು ಪಂಜುರ್ಲಿ ದೈವ ಏಪಲ ಪ್ರಧಾನ ಆದುಪ್ಪುಡು ಒಂದು ನಂಗೆ ನೆನಪುಪ್ಪುಡು ಈ ಪ್ರಶ್ನೆಗಳ ಒಂದೇಕಲ ದಾಯ ಸಂಬಂಧ ಅಂದೆ ಅನ್ಪನ್ಪೆ ಅಪ್ಪ ಇನಿ ಐನು ಕೇರ್ನಾಗ ಗುರುಬಲ ಅಂದ ಪಂಡ ಐನು ಕುಡೊಂಜಿ ಶಬ್ದೋಡು ಗುರು ಉಂದುಲ ಲೆಪ್ಪಿರು ದೈವ ಬಲ ದೇವರ ಬಲ ಅಂತ ಕೇಂಜಿರು ದೈವ ಬಲ ಪನ್ಪುನ ಶಬ್ದ ಬರ್ಪುಂಡು ಇನಿ 14ಕ್ಕೆ ನಮ್ಮ ಸೇರ್ಸೋದು ಆಯ್ನೆರ್ದು ಬುಕ್ಕಲ ಈ ಪ್ರೇತ ಪಂಜುರ್ಲಿನ ಕೈಟುಪ್ಪುನು ನೆನಪುದಿಯೋಡು ನಮ್ಮನ್ನು ಮಾತ ತೂವೋನ್ ನಾವು ವಾಕಮೂಲ ಬಿರುಪು ನಾವು ಕುಲೆಕುಲೇನು ಪ್ರೇತುಲೇನು ಪತೋನ್ ನಾವು ಇಡೀ ಕುಟುಂಬವನ್ನು ಸಂರಕ್ಷಣೆ ಮನ್ಪುನ ವಿಚಾರ ಎಂಚಿನ ಅಂದ್ಪಂಡ ಗುರುನ ಸ್ಥಾನೋಡಿತ್ತನಂಚಿನ ಪಂಜುರ್ಲಿ ಪ್ರತಿ ಕುಟುಂಬೋಡು ಉಂಡು ಪಂಜುರ್ಲಿ ಇಜ್ಜಂದನ ಕುಟುಂಬ ಒಪ್ಪೇರೆ ಸಾಧ್ಯ ನಿಜ್ಜಿ ಐರ್ದಾದ ನಮ್ಮ ಪಂಜುರ್ಲಿಡ ಪ್ರಾರ್ಥನೆ ಮನ್ಪೋಡು ಅಪ್ಪ ಪ್ರಶ್ನೆ ನಮ್ಮ ನೋಟೋಡು ಪೋಪ
ಗುರುಬಲ ಇಜ್ಜಿಂದ ಅತನ ದಾದಾಂಡಲ ಸದ್ಗತಿ ಆವಡ್ದನ್ನ ಐಕ ಪ್ರಾರ್ಥನೆ ಎಂಚಿನಕೇಂದ್ರ ಕೈತಲಿತ್ತನಂಚಿನ ಈಶ್ವರ ದೇವಸ್ಥಾನ ಒಂಜಿ ರುದ್ರಾಭಿಷೇಕ ದಾಯಗಿರು ಪಂಡ ಈಶ್ವರ ದೇವಸ್ಥಾನಕ್ಕೆ ಒಂಜಿ ರುದ್ರಾಭಿಷೇಕ ಕೊರಡು ಪಂಡ ಮುಲ್ಪದ ತೌಲವ ನಮ್ಮ ತುಳುನಾಡದ ತೌಲವ ಧರ್ಮ ಪಂಡ ಇರೇಗ ತುಳುವೀರಿನ ಪ್ರತಿಯೂರಿಲ ಆರಾಧ್ಯ ಶಕ್ತಿ ಪಂಡ ನಮ್ಮ ಪಂಜುರ್ಲಿಲ ಈಶ್ವರನ ಗಣಮನಿಲ ಆಯ್ನ ಹಿಡ್ದಾದ ಪ್ರತಿ ಊರಿಲ ಶಿವಭಕ್ತಿರ್ನ ನಮ್ಮ ಇನಿಲ ಕೆಲವು ಅನೇಕ ಇಲ್ಲಲ್ ಮಾತ ಇರೇಗ ಮಿತ್ತಡ್ಯದ ಭಸ್ಮ ಬಾರದೆ ನಮ್ಮ ಪಿದಡ್ದು ಹೋಪನಂಚಿನ ರೂಢಿಲ ಮುಲ್ಪ ಇತ್ತನು ಹಿಡ್ದಾದ ನಮ್ಮ ಶಿವಭಕ್ತಿರು ಶಿವಾರಾಧಕಿರ ಆಯ್ನ ಹಿಡ್ದಾದ ಒಂಜಿ ಈಶ್ವರ ದೇವಸ್ಥಾನ ಒಂಜಿ ರುದ್ರಾಭಿಷೇಕಲ ಪಂಜುರ್ಲಿಡ ಪ್ರಾರ್ಥನೆ ಮನ್ಪೋಡು ಎಂಕಲ್ನ ಹಿರಿಯಾಯೆ ಈ ರೀತಿಯಾದ ಗತಿಸದು ಪೋಯೆ ಆ ಕೋಡೆ ಪ್ರಶ್ನೆ ಹಿಡ್ದವನಾಗ ದೈವಾನುಕೂಲ ಕಂಬಿಂಡು ಒಂದು ತೋಜುಂಡು ಎಂಚಿನ ಇತ್ತನಲ್ಲ ಆಗಿ ಬತ್ತನಂಚಿನ ತೊಂದರೆತ್ತನ ಏನು ಬುಡ್ದು ಎಂಕ್ಲೆಂಗ್ ಆಯನ ಎಡ್ಡ ರೀತಿಯ ಪಾಲಿತೊಂದು ಬರೋಡು ಪಂಜುರ್ಲಿ ಎಂದು ಪಂಡದು ಆ ಪಂಜುರ್ಲಿಡ ಪ್ರಾರ್ಥನೆ ಮಂತನಡೆಗೆ ನಮ್ಮ ಪೂರ ಕಾರ್ಯಕ್ರಮಲ ಒಂಜ ಅಂತೋಡು ಮುಗಿಡು ಅಂಚ ಪಂಡದು ತಪ್ಪು ಮಂತದ್ದು ಪೋದು ನಮ್ಮ ಇಜ್ಜಾನ ಲೋಕೋಡು ಅನರ್ಥ ಮಂತದ್ದು ಒಂಜಿ 1000 ಪೂಜೆ ಮಂತನಲ ಏಪಲ ಇದ್ದು ಮೋಕ್ಷ ತಿಕ್ಕೆರ ಪೂಜೆ ನಮ್ಮ ಏಪಲ ಹೊರ ಮಂತದನ ತಪ್ಪುಗು ನಮ್ಮ ಅನುಭವಿತದೇ ಶುದ್ಧತ್ತಂದೆ ನಮ್ಮ ಕೈನ ಪೂಜೆ ಪುರಸ್ಕಾರಗಳು ಇಡತ್ತು ಪೂಜೆ ಪುರಸ್ಕಾರದಾಯಗಂತ ಕೇಂದ್ರ ಹೊಸ ತಪ್ಪುನು ಮನ್ಪಂದ ಲೆಕ್ಕ ನಮ್ಮೊಂದು ಎಲರ್ಟಾಯರ ಬೋಡೋದು ಪನ್ಪಿರ ಇರ್ದಾದು ಈ ಪ್ರಶ್ನೆ ಚಿಂತನೆ ಪ್ರಕಾರ ಒಂಜಾತು ನಮ್ಮ ಚಿಂತನೆ ಮಂತಾನಾಗ ಪಂಜುರ್ಲಿ ಪನ್ಪು ನಾವು ನಮ್ಮ ಪ್ರಧಾನವಾದ ಗುರುನ ಸ್ಥಾನ ಇರ್ದಾದು ಪಂಜುರ್ಲಿಡ ಪ್ರಾರ್ಥನೆ ಮಂತನಡೆಗೆ ನಮ್ಮ ಮೋಕ್ಷ ಒಂದು ಸಾಧಾರಣ ಸರಳ ಬುಕ ಮುಗ್ಧ ಬುಕ ಪೊರ್ಲದೊಂಜಿ ಕಾರ್ಯಕ್ರಮ ಒಂದು ಇನಿತ್ತ ಈ ದುಂಬುದಾಕಲು ಮಂತೊಂದು ಇತ್ತನ ಕೊಟ್ಟು ಇನಿದಾನೆ ಆತಂದು ಅಪಗ ನಮ್ಮ ಪಂಜುರ್ಲಿಲ ಕೆಲವು ಸರ್ತಿ ಕಟ್ಟಿನೇ ಮುಡ್ಕೊಂಡು ಎನ್ನ ಹಿರಿಯಾಗ ಮಂತನಂಚಿನ ಸ್ಥಿತಿ ಕಾರ್ಯಾದಿಲು ಮಾತ ಎಡ್ಡೆ ಆತನ ದಯಪಂಡ ಪ್ರತಿ ಒಂಜಿ ಜವಾಬ್ದಾರಿಲ ಐಟ ಇತ್ತನೇ ಇರ್ತಾದೆ ಇತ ಇನಿದಾನೆ ಅದನ್ನು ಕೇಂದ್ರ ಇನಿತ್ತ ಹಿರಿಯಾಗ ಇಲ್ಲ ಮರಣ ಆಪನು ಮರಣ ಆಯ್ಬಿಟ್ಟಿಗೆ ಮುಲ್ತುರ್ದೆ ನಮ್ಮ ದೇವಸ್ಥಾನ ಒಂಜಿ ಫೋನ್ ಮನ್ಪೋ ಎಂಕಲ್ನೊಂಜಿ ಎಲ್ಲಂಜಿ ಸಾವು ಏತ ಜನತ ಒಂಜಿ ಸಾರಣ ಐನುದ ಜನ ಆಪುಂಡು ಜನ ಆಯ್ಪೆಟ್ಟಿಗೆ ಒಂಜಿ ಸರಿ ಒಂಜಿ ಗಮನದಿದ್ದಕ್ಕೇನ್ಲೆ ನಮ್ಮ ಒಂಜಿ ಅಕಲ್ಡ ಕೇನ್ವ ಎಂಚಿನ ಕನಾವಡು ಎಂಕೊಲು ಒಂದು ಲೆಕ್ಕ ಬಡ್ಲಿ ಎಂಚಿನ ಕನಾವಡು ಅಪಗ ಅಲ್ಪರ್ದೊಂಜಿ ಪನ್ಪೇರು ರಡ್ಡು ಬೊಂಡ ಪೂ ಒಂಜಿ ಪಾಲೆ ಪಿಂಗಾರ ಒಂಜಿ ಪಟಾಗೊಂದಾಲೆ ಎಂದು ಸರಿತುಲೆ ತುಳುನಾಡದ ಸಂಸ್ಕೃತಿ ಪ್ರಕಾರ ಈ ಉತ್ತರ ಕ್ರಿಯಾದಿಗೆ ಉಪಯೋಗನೇ ಆವಂದ ನಂಚಿನ ಸೊತ್ತುನು ದೇವಸ್ಥಾನದ ಪಟ್ಟಿ ಕೊರ್ಪುನು ನಂಕಿನಿ ಹಾಲರ್ದು ಪಟ್ಟಿ ಕೊರ್ಪುನು ಸಾವುಗು ಪಿಂಗಾರ ಅಗತ್ಯ ಅಜ್ಜಿ ಸಾವುಗು ಪೂತ ಅಗತ್ಯ ಅಜ್ಜಿ ಸಾವುಗು ಬೊಂಡದ ಅಗತ್ಯ ಅಜ್ಜಿ ಸಾವುಗು ಪೊಟೊತ್ತ ಅಗತ್ಯ ಅಜ್ಜಿ ಇನಿ ಸಾವು ಅರ್ಚನೆ ಅಜ್ಜಿ ಅಪ್ಪ ಈತ ಮಾತ ಇತ್ತದಲ್ಲ ಅಲ್ಪರ್ದು ಕುಡ್ರ ಇಂಚಿನ ಇಂಚು ಪಟ್ಟಿ ಇಂಚಿನ ಪ್ರೇತಗು ತೊಂದರೆ ಸದ್ಗತಿ ಅನಾಗ ಇನಿತ ಜ್ಯೋತಿಷ್ಯರಡೆ ಪೋಪ ನಮ್ಮ ಇನಿತ ಜ್ಯೋತಿಷರಡೆ ಹೋದಾನಾಗ ಅಲ್ಪ ಪನ್ಪೇರು ದೈವಾನುಕೂಲ ಇಲ್ಲ ಗುರುಬಲ ಇಲ್ಲ ಅಪ್ಪಗ ಅಕ್ಲೆಗಲ ಗುರು ಬಂಡ ಪಂಜುರ್ಲಿಂದ ಅರೆಗೆ ಪ್ರಶ್ನೆ ಪನ್ಪುನಾರೆಲ್ಲ ಗೊತ್ತುಜ್ಜಿ ಗುರು ಬಂಡಂದ ನಮ್ಮ ದೈವಾನುಕೂಲ ಏರ್ನ ಪಂಜುರ್ಲಿ ಮೂಲ ಪನ್ಪಣಂಚಿನ ಗೊತ್ತುಪ್ಪುಜಿ ಆರೊಂಜಿ ಭಾರಿ ಉದ್ದದ ಪಟ್ಟಿನ ನಮ್ಮ ತೂತನ ಮತ್ತು ಒಂಜಿ ಕೈ ಕೋರ್ಪೇರು ಐಟ್ ಒಂಜಿ ಮೃತ್ಯುಂಜಯ ಒಪ್ಪುಂಡು ಒಂಜಿ ಸುದರ್ಶನ ಹೋಮ ಒಪ್ಪುಂಡು ಒಂಜಿ ತಿಲೋಮ ಒಪ್ಪುಂಡು ಒಂಜಿ ಓಮ ಒಪ್ಪುಂಡು ಬೊಕ ಬಂದೋದ ಮೂರ್ತಿ ಮಂತ್ ಬೊಲ್ಲೋಡು ಬುಡ್ಲಿ ಅಂತ ಪನ್ಪೇರು ಒಂಜಿ ಬಂಗಾರದ ಪಾಪೆ ನೇನು ಮಾತ ಮಂತದ ಒಂಜಿ ಮೂಜಿ ದೇವಸ್ಥಾನ 4 ಮಠಕ್ಕೂ ಸುತ್ತಬಲ್ಲೆ ಅಂತ ಪನ್ಪೇರು ಮಾಡ ಯಾನಕ್ಕೆ ಒಂದೆಟ್ಟು ಮೋಕ್ಷ ತಿಕ್ಕೇರೆ ಸಾಧ್ಯ ಉಂಡ ನೆಟ್ಟು ಇಂದೆಕ್ಕಲ ನೆಕ್ಕಲ ದೈವಗುಲ ಇನಿ ಪನ್ಪುನಂಚಿನ ಈ ಜ್ಯೋತಿಷರನಕಲು ಕೊರ್ಪುನ ಚೀಟಿಗಳ ಇನಿಕ್ಕಲ ಸಂಬಂಧ ಉಂಡ ಯಾನಕ್ಕೆ ತುಳುನಾಡದ ದೈವಲೆಗೆ ತುಳುನಾಡದ ಕಂಬಲಲೆಗೆ ತುಳುನಾಡದ ಈ ಉತ್ತರ ಕ್ರಿಯಾದಿ ಕಾರ್ಯಕ್ರಮವು ಒಂಜಿರದೊಂಜಿ ನೇರ ಸಂಬಂಧ ಉಂಡು ಎಂಚು ಸಂಬಂಧ ಅಂತ ಕೇಂದ್ರ ತುಳಿ ಇನಿ ದೈವದಲ್ಪ ಕಂಬಳ ಕೋರಿ ಆಪುನಲ್ಪ ಇನಿ ಬಾರೆ ಪಾಡ್ನ ಕಂಬಳ ಕೋರಿ ಅನ್ನಗದೊಂಜಿ ಕಜಿಪು ಕಾಯಿ ಕುಂಬುಡ ಓಡು ಅದು ಕುಂಬುಡ ಓಡು ಕಾಯಿ ಜಲ್ಪ ಕುಂಬುಡಲ ಓಡ್ಲ ಸಾವುದಲ್ಪಲ ಕುಂಬುಡಲ ಓಡ್ಲ ಇನಿ ಅವೇ ರೀತಿ ಇನಿ ಕಂಬಳ ಕೋರಿದಲ್ಪ ಇನಿ ನಮಕ್ ಇರೆಗೆ ಪೂಕರೆ ಪಾಡುವ ನಿಜವಾದ ಮುಲ್ಪ ಸಾವುದಲ್ಪಲ ಇರೆಗೆ ಒಂಜಿ ಅಂತರ ಕಟ್ಟುಣೆ ಅಂದುಂಡು ಅವಲ ಅತೇ ಮಲ್ಲ ಅಂತರ 7 ತರ ಒಂಬಂತರಡು ಅವೇ ಆಕೃತಿಡು ಕಟ್ಟುಂಡು ಕೂಡ ಎಲ್ಲಿಯ ಅಂತರ ಕಟ್ಟುಣ ಉಂಡು ಅವು ಮುಲ್ಪದ ಇರೆಗೆ ಸಿಂಗದನುಗ್ಲ ಸಾವುದಲ್ಪ ಕಟ್ಟುನೆಕ್ಲ ಹೊಂದಾಣಿಕೆಂಡು ಅಂಚ ಅವು ಮಾತ್ರ ತಂದೆ ಇತ್ತೆ ನಮ್ಮ ಒಂಜಿ ಪ್ರತಿ ಪುನತ್ತ ಕೈತಡೆ ಪೋನಾಗ ಒಂಜಿ ಮರಣಗೂ ಪೋನಾಗ ಒಂಜಾತ್ ಮಾತೆರ್ಲ ಒಂಜಿ ಗೌರವ ಅದೊಂಜಿ ಬೊಲ್ದುದ ಕುಂಟು ಕೊಣದು ಪೊಪ್ಪ ಈ ಬೊಲ್ದುದ ಕುಂಟು ದಾಯಕೊನಪ್ಪ ಬಣದ ನಂಗೆ ಗೊತ್ತು ಪೂಜಿ ಬೊಲ್ದುದ ಕುಂಟು ಒಂಜಿ ಏತು ಪತ್ತ ಮಾತೆರ್ಲ ಕೊಣದು ಪೋಣಲ ಕಾಟುಗು ಪಾಡ್ನೆ ಪುನಕ್ಕು ಪಾಡ್ನೆ ಒಂಜಿ ಕುಂಟು ಆ ಬಾಕಿದ ಕುಂಟುನು ಶಾಸ್ತ್ರ ಪ್ರಕಾರ ಮಡಿವಾಲಿರು ಐನೆ ಅರ್ಧದು ಸ್ವಚ್ಛ ಮಂತದು ಐನು ಐಟ್ಟ ದೀಪೊಡು ದೈವಗು ದೀಪ ಹೊತ್ತಾವಡು ಒಂದುಂಟು ಇನಿ ದೀಪ ಹೊತ್ತಾವಡು ಒಂದುಂಟು ಎಂಚಿನ ಒಂಜಿ ಹೊಂದಾಣಿಕೆ ಎಂಚಿನ ಒಂಜಿ ಸಂಬಂಧ ಅಂದು ತುಳಿ
ಅಪ್ಪ ಇರಿ ಒಂದು ಮಾತ ದಾದಾತನಿಗೆ ಹೆಂಡ ನಮ್ಮ ಜನನ ನಮ್ಮ ಮರಣ ನಮ್ಮ ದೈವ ನಮ್ಮ ಕಂಬಳ ನಮ್ಮ ಮಾತ ಒಂಜಿ ರೀತಿಲ್ಲ ಒಂಜಿರದೊಂಜಿ ಹೊಂದಾಣಿಕೆ ಇತ್ತನಂಚಿನ ಈ ವ್ಯವಸ್ಥೆ ಇನಿ ಅಪ್ಪ ಇಂಚಿನ ವ್ಯವಸ್ಥೆ ಆನಿದ ಜ್ಯೋತಿಷರಿಗಳ ಇನಿತ ಜ್ಯೋತಿಷರನ್ನ ಪಟ್ಟಿನ ತೂನಾಗ ನಂಗೆ ಬದುಕೋಲ್ಯ ಅದನ್ನು ಒಂಜಿ ರೀತಿಯಿಂದ ನಂಗೆ ತೋಜುಲ ಯಾನಕೇನು ಒಂದೇನು ನೇನು ನಮ್ಮ ಪಾಲಿಪಂದೆ ಬತ್ತಂಡ ನೇನು ನಮ್ಮ ತಿರಿಯಂದೆ ಪೋಯಂದಂಡ ನಮ್ಮ ಇತ್ತೇನಿ ನಮ್ಮನ್ನು ಅಪ್ಪೆಮ್ಮೆ ಭಾರಿ ಕಷ್ಟೋಡ ಸುಕೊಟ್ಟ ನಮ್ಮ ಸಾಂಕು ದುಪ್ಪಿ ನಂಗೆ ಆಕಲಿಗೆ ಇನಿತ ಕಾಲೋಡು ಮಸ್ತ್ ಅಪ್ಪೆಮ್ಮಗೆ ಒಂಜಿ ದಿಂತ ರಡ್ದಿಂದ ಚಾಕಿರಿಲ್ಲ ತಿಕ್ಕುಜಿ ದಯಪಂಡ ಆಸ್ಪತ್ರೆ ಮಾತ ಇತ್ತನ ಹಿಡ್ದಾದ ಒಂಜಿ ರಡ್ಡು ದಿನ ಆಕಲಿಗೆ ಬೋಡಾದೊಂಜಿ ಇಲ್ಲೊಂಜಿ ಕೈಲಿ ಕರ ಪಂದದ ರಡ್ಡು ಒಣಸು ಕೊರಲಿ ಅತನದ ಆದಾಂಡಲ್ ಒಂಜಿ ಇಲ್ಲೇ ಕಾರ್ಯಕ್ರಮ ಮನ್ಪುಲೆ ಒಂಜಿ ಇಲ್ಲೊಂಜಿ ಕನನೀರ್ದಿಲೆ ಇಲ್ಲಲ್ಲಿ ಮನ್ಪುಲೆ ಪನ್ಪು ನಾವು ನನದ ನಡುಂಬು ಅಪ್ಪ ನಮ್ಮ ಮುಂದುವರಿತ ಪನ್ಪು ನಾವು ನಮ್ಮ ಮುಂದುವರಿತನ ನಮ್ಮ ಒಂಜಿ ಮಾನಸಿಕತೆ ಮಾತ್ರ ತಂದೆ ನಮ್ಮ ಓಲ್ಲ ಮುಂದುವರಿತೀಜ ಒಂಜಿ ಜನ ಅಂಚನೆ ಕೊಡೊಂಜಿ ಪ್ರಶ್ನೆ ಕೇಂದ್ರಿ ಇನ್ನಿ ಕಾಲ ಮಸ್ತ್ ಮುಂದುವರಿದನೆ ಜಗತ್ತು ಬದಲಾತನೆ ಇನ್ನು ಐನು ಮಾತ ತೂವೊಂದು ಬೋಂಡ ಆಪುಂಡ ಅಂದು ಯಾನ್ ಅರೆಗಲ ಈ ಪುರ್ತರು ಒಂಜಿ ಪಾತೆರ ಪನ್ಪೆ ದಾದ ಅಂದ ಕೇಂಡ ತುಲೆ ಇನಿ ಈರಿ ಬೊಲ್ಪುಗ 5:30 ಗಂಟೆಗೆ ಟಿ ವಿ ಆನ್ ಮಾಡ್ತಾರೆ ನಾ ಮಾತೇಟ್ಲ ಜ್ಯೋತಿಷರೇ ತೋಜುವೇರು ಇನಿ ಒಂಜಿ ಮಂತ್ರವಾದಿನ ಕತ್ತರ್ಕೊಂಡು ಅಲ್ಪ ಪುರ್ಸೋತು ಜೀರಿಗೆ ಟೋಕನ್ ಸಿಸ್ಟಮ್ ಒಂಜಿ ಜ್ಯೋತಿಷರು ಪನ್ಪೇರು ಎಂಕ 4 ತಿಂಗಳು 5 ತಿಂಗಳು ಪುರ್ಸೋತೆ ಇಜ್ಜಿಂದು ಒಂಜಿ ಭಟ್ರು ಇನಿ ಒಂಜಿ ಪುರೋಹಿತೇರಿ ಇನಿ ದಿನೊಟ್ಟು 4 ಹೋಮ ಮೂಜಿ 4 ಪೂಜೆಲೇನು ಪುರಸ್ಕಾರ ಅಂತಂದು ಜನಕ್ಕಲು ನಂಬಿಕೆದ ಮಿತ್ತು ಇನಿ ಒಂಜಿ ರೀತಿದ ಒಂಜಿ ನಂಬಿಕೆ ಜಾಸ್ತಿ ಉಳ್ಳಿರತ್ತಂದೆ ಮಾನಸಿಕತೆ ಜಾಸ್ತಿ ಉಳ್ಳಿರತ್ತಂದೆ ಇನಿ ಐರ್ದು ಪಿದೈ ಬತ್ತದಿಜ್ಜೀರಿ ಆಂಡ ಒಯ್ನು ಮನ್ಪೋಡು ಐನು ಮಂತೊಂದುಜ್ಜೀರಿ ದಾದ ಮನ್ಪೋಡು ನೇನು ಮನ್ಪಂದ ನಿರ್ದಾದು ಒಯ್ನೊಯ್ನ ಮಂತ ನಿರ್ದಾದು ನಮ್ಮ ಇನಿ ತಮ್ಮ ಮಾನಸಿಕ ಸ್ಥಿತಿಯ ತನ್ನ ಮಾನಸಿಕ ಅಶಾಂತಿನ ನಮ್ಮ ಪಡೆಯೊಂದುಲ್ಲ ಐರ್ದಾದು ಎಂಚಿನನೇ ಉಪ್ಪಾಡು ತೆರಿದ ಅಂಡಲ ಆ ಪ್ರಾದೇಶಿಕವಾದ ಅಂಡಲ ತೆರಿದು ಐನೈನು ಮನ್ಪೋಡು ಪನ್ಪನವು ನಮ್ಮೊಂಜಿ ವಿಷಯ ತುಲೆ ಯಾನೆ ಕಡೆ ಪಂಡೆ ಕುಟುಂಬೋಡು ಪಂಜುರ್ಲಿ ಪ್ರಧಾನ ಬೊಕ ಪಂಜುರ್ಲಿಯ ಗುರು ಪಂಜುರ್ಲಿಯ ದೈವ ಪಂಜುರ್ಲಿಡನೆ ಸಮಸ್ತತೆ ಈ ಮರಣ ಪಡ್ನಂಚಿನ ಮಾತಿರ ನಮ್ಮ 14ಕ್ಕೆ ಸೇರ್ಸೇನಿರೋದು ಬೊಕ ಅವು ಇರೇ ಪಂಜುರ್ಲಿನ ಸ್ವಾಧೀನೋಡು ಒಪ್ಪುಂಡು ಅಂಚನೆ ಇರೇಗೆ ಕುಡ ಎಂಚಿನ ಪಂಡ ಈ ವಾಹ ಕುಟುಂಬೋಡು ಈ ಗ್ರಾಮ ದೈಯೋಡು ದ ಚಾಕಿರಿಪ್ಪು ಇತ್ತೆ ಗಡಿ ಪ್ರಧಾನಿ ರೂಪು ಅತನ ಮಾನಿ ರೂಪಿರು ಅತನ ಚಾಕಿರಿದ ಕುಲುಪಿರು ಅಕ್ಕಲು ಮರಣ ಪಂಡ ಅಕ್ಕಲಿನ ಪ್ರಯತ್ನ ಇರೆಗೆ ಗ್ರಾಮ ದೈವದ ಕೈಟು ಇನಿ ಇತ್ತೆ ಇರೆಗೆ ಮೂಲು ಇರೆಗೆ ಕುಟುಂಬದ ಪ್ರಯತ್ನಗೂ ಇರೆಗೆ ಒಲ್ಲಂಡಲ್ಲ ಸದ್ಗತಿ ಹಂಚಿಚ್ಚಿ ನನ್ನ ಬೊಕ ಕುಟುಂಬಡು ಒಂಜಿ ವೇಳೆ ಮಲ್ಲ ಹತ್ರೋನ ಪುರುಷಿ ಮತ್ತು ಅನ್ಯಾಯ ಮಂತದ್ದು ಕರುಣೆ ಜನ ಇತ್ತನ ಆಗ ಕೆಲವು ಸರ್ತಿ ಪಂಜುರ್ಲಿ ಉಪದ್ರ ಕೊರ್ನಾಗ ಆಯಡ ಪ್ರಾರ್ಥನೆ ಮಂತದ್ದು ಆ ಪಂಜುರ್ಲಿಡ ಪ್ರಾರ್ಥನೆ ಮಂತು ಒಂಜಿ ಸದ್ಗತಿನ ಕನರಿರೆ ಅಂಚ ಪಂಡದ ಈ ಕುಟುಂಬಡಿತ್ತನಂಚಿನ ಈ ದೈವತ ಚಾಕಿರಿದಾಗಲಿ ದೈವನರ್ತಕಿರಿನ ಮಾತ ನಮ್ಮ ಕುಡ ಇರೆಗೆ ಪ್ರೇತೋಚ್ಚಾಟನೆದ ಮುಖಾಂತರ ಪ್ರೇತವನ್ನು ಪಡೆಯೋನ್ನೆತ ಮುಖಾಂತರ ನಮ್ಮ ಗ್ರಾಮಡು ದೈವಡ ಕೇನೇರಂಡು ಅಪ್ಪ ಪ್ರೇತ ಇತ್ತದ ಕ್ರಮವನ್ನು ಯಾನು ಬುಕ್ಕ ಪನ್ಪೆ ಅಂಡ ದುಂಬುದ ಕಾಲೋಡು ಎಂಚಿನ ಗೊತ್ತುಂಡ ಇರೆಗೆ ಪಂಡ ಪ್ರೇತೋಚ್ಚಾಟನೆ ಪ್ರೇತೋನು ಎಂಚ ಬುಡ್ಪವನ್ನೆತನ ಪ್ರೇತೋಚ್ಚಾಟನೆ ಪನ್ಪುನಂಜಿ ಕ್ರಮನೇ ನಮ್ಮಿಟ್ಟು ಈ ನಮ್ಮ ತುಳುನಾಡದ ದ್ರಾವಿಡ ಪರಂಪರೆದ ನಮ್ಮ ತೌಲವನಿಟ್ಟು ಅಲಿಯ ಕಟ್ಟಡು ಇರೆಗೆ ಪ್ರೇತೋಚ್ಚಾಟನೆ ಪನ್ಪುನ ಕ್ರಮ ಇಜ್ಜಿ ನಮ್ಮ ಇತ್ತೆ ಇರೆಗ ಆ ಪ್ರೇತೋ ನಮ್ಮ ಬುಡ್ಪಾಡ್ದಂಡ ಗ್ರಾಮ ದೈವಗು ನೇಮಾಪುನಂಚಿನ ಪುರ್ತುಗು ದುಂಬು ನಮ್ಮ ಅಲ್ಪ ತಿರುಪದು ಪ್ರಾರ್ಥನೆ ಆರಂಡು ಆ ಪ್ರಾರ್ಥನೆ ಅದು ಗುತ್ತುದಗಳ ಪ್ರಾರ್ಥನೆ ಮಾತು ಆಯ್ನಿಡ್ದ ಬುಕ್ಕ ಇರೆಗೆ ಒಂಜಿ ಪಾಲೆ ಪಿಂಗಾರ ನಮ್ಮ ವಾ ಇಲ್ಲದ ಕುಲಿನ ಬುಡ್ಪ ಅಡಿಕೊನೋದು ಆ ಸಿಂಗದನದ ಅಡಿಗಂಡ ಸಿಂಗದನಕ್ಕೆ ಅತನ ಮಾಡೋಗು ಬಂಡಾರ ದಿಪ್ಪಿರೋದುಂಬು ನಮ್ಮ ಅಡಿ ಕೊನೋದು ಕೊರ್ನೇರ್ದ ಬುಕ್ಕ ಇನ್ನು ಉಜ್ಜಾಲ್ದು ತೀರ್ಥ ದೀದುಪ್ಪಿರು ಐರ್ದ ಬುಕ್ಕ ನಮ್ಮ ಕಟ್ಟಿ ನೇಮೋಡು ಮಾತ್ರ ನಮ್ಮ ಪತಿಮಾನಿಚ್ಚಿಲ್ಡು ಮಾತ್ರ ಕುಲ ಬುಡ್ಪಾಯರಪ್ಪಜಿ ಕಟ್ಟಿ ನೇಮೋಡು ಉಪ್ಪುನಾಗ ಇಪ್ಪುನ ಪೊರ್ತುರು ಪೂರ ಆನಾಗ ಪ್ರಾರ್ಥನೆ ಆಪುನು ಮೂಲು ಇಂಚಿಂಚಿನ ಸೇವೆ ಮಂತೊಂತೆ ಆಯ್ ಗತಿಸದಿಗೆ ಇತ್ತೆ ನಮ್ಮ ದೈವದ ಕೈಟುಳ್ಳಿ ಪನ್ಪುನ ಮಾಹಿತಿಂಡು ತಿಕ್ಕದನಾಗ್ಲಿಕ್ಕೆ ಅಪ್ಪ ನೀನು ಕುಲಿ ನಂಜಿ ಪುರ್ಲೋಡು ಬುರ್ದು ಕೊರಡಿ ಅವು ಬುರ್ದು ಕೊರ್ರೆ ಕೇಂಜಿ ದಯಪಂಡ ಆತ ಪ್ರೀತಿ ಪುಣ್ಯ ಆ ಭಾರಿ ಒಂಜಿ ಪ್ರಾರ್ಥನೆ ಮಾತ ಆಯ್ನಿರ್ದ ಬುಕ್ಕ ಈ ಪಿಂಗಾರದ ಪಾಲಿನ ಕೊನದು ವಾ ದೈವ ಕಟ್ಟುದುಪ್ಪುಂಡು ಆರ್ನ ಕೈಟ್ ನೀನು ನರ್ತಕರ್ನ ಕೈಟ್ ನೀನು ಕೊರ್ದು ಆ ಪಿಂಗಾರದ ಪಾಲಿನ ಕೊರಿಯರ ದೈವ ಕೇಂಜಿ ಲಾಸ್ಟ್ಗೆ ಅಪಗ ಆಯ್ನ ಎದುರ್ದ ಮೇಟ್ ಕುಟುಂಬಕ್ಕೂ ಸಂಬಂಧಪಟ್ಟ ಹಿರಿಯಾಕಲು ಬೊಲ್ದುದ ಪೊಸ ಕುಂಟು ಇಂಚ ಕೆಕ್ಕಿಲಗಳ ಕಟ್ಟದು ಇಂಚಲ ಕಟ್ಟದು ಇಂಚ ಪತ್ತು ಉಂತೋಡು ಆತ ಉಂತುನಾಗ ವಾ ಪೊರ್ತುಡಿರೆಗ ಆದ ಪೋದ ಆ ಪಿಂಗಾರದ ಪಾಲಿನಾಯ್ಕ ದಕ್ಕಡು ಅಪಗ ಆಯ್ನ ಮಡಿತದು ಅಲ್ಪಾರ್ದು ತಿರ್ಗದು ಬತ್ತನಾಗಲ ಅಲ್ಪ ದಾನ ಪೋಪೆ ಬರ್ಪೆ ಅಂತ ಪನಿಯರೆಜ್ಜಿ ಅಲ್ಪಾರ್ದು ಸೀದಾ ತಿರ್ಗೊಂದು 7 ಜನ ಕುಟುಂಬಿಕರುಳಿರಕ್ಲು ನಮ್ಮ ವಾ ಮೂಲ ಕುಟುಂಬದಲ್ಲಿ ನಡತ್ತದೆ ಬರೋಡು ಬೊಕ ಪಿರ ತಿರ್ಗದ ತುಯ್ಯರ ಬಲ್ಲಿ ಬೊಕ ಓಲ ಉಂತಿಯರ ಬಲ್ಲಿ ಅಕಲು ಕೊನೋದು ಬರ್ತದೆ ಆ ಇಲ್ಲಲ್ಲ ಕುಟುಂಬದ ಇಲ್ಲಲ್ಲ ಒಂಜಿ ಮನೆ ದೀದುಪ್ಪುನ ಆ ಮನೆಟ್ಟೊಂಜಿ ದೀಪ ಒಂಜಿ ನೀರು ದೀದುಪ್ಪುನ ಐಟು ಕೊನೋದು ನೀನು ದೀಯೋಡು ದೀದ ಆಯ್ನೆರ್ದು ಬುಕ್ಕ ಅಲ್ಪ ಒಂಜಿ ಪ್ರಾರ್ಥನೆ ಇರೋದು ನಮ್ಮ ಗ್ರಾಮದ ರಾಜನ್ ದೈವೈನಿ
నేను ಬುರ್ದುಗೊಂಡು ರಾಜನ್ ದೇವೈನಿ నేను ಬುರ್ದುಗೊಂಡು ಪಂಡದು ನಮ್ಮ ಕುಟುಂಬದ ಪಂಜುರ್ಲಿಡ ಪನೀರಂಡು ಎಂಕುಲು ಇಂಚೆಂಚ ನಿಕ್ಕಾಯಿನ ಕೊಣತ್ತು ಕೊರಿಯಾ ಅಂತ ದಯಪಂಡ ಕುಟುಂಬದ ಪಂಜುರ್ಲಿ ಪ್ರತಿ ಪ್ರೇತಂಲ ತನ್ನ ಜಕ್ಕೇಳ್ದು ತನ್ನ ನೆನು ಮಟ್ಟೇಳ್ದು ತನ್ನ ಉಡಾಳ್ದು ದಿವಂಡು ಐರ್ದಾದ ಇದು ಕೊಣದು ಬತ್ತ ಇದು ಕೊರಿಯರಂಡು ಇಂದು ಇರೆಗ್ ಪ್ರೇತೋಚ್ಚಾಟನೆದ ದುಂಬುದ ಪ್ರೇತೋಚ್ಚಾಟನೆ ಬನ್ಪಣದಿ ಕುಲೆ ಬುಡ್ಪಾವನ ಪ್ರೇತ ಬುಡ್ಪಾವನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಉಪ್ಪುಂಡು ಅಂಚ ಪಂಡದಿ ಇತ್ತ ಕೆಲವು ಸರ್ತಿ ಕುಡಲ ಇರೆಗ್ ನಮ್ಮ ಏತೋ ದಿಕ್ಕಡು ಅಷ್ಟಮಂಗಲೋಲ್ ಪ್ರಶ್ನೆಗಳು ನಡಪು ಅಲ್ಪ ಪ್ರೇತೋಚ್ಚಾಟನೆ ಅವಡು ಕುಡ ಪ್ರೇತನು ಕೊಣದು ಓಡಾಂಡ ಸುದೆ ಕಡಲಿಗೆ ಬಿಡ್ಪುಣ ಕಾರ್ಯಕ್ರಮ ಕೂಡ ಆಯ್ರ ಶುರುವಾತಂದು ನಿಜವಾದ ಆ ಗ್ರಾಮ ದೈವ ಉಂಡು ಆ ಗ್ರಾಮ ದೈವದ ಕೈರ್ದೇ ನಮ್ಮ ಐನು ಕೊಣದು ಬತ್ತದು ಪರಿಯರೆ ಒಂದು ಪ್ರೇತ ಬುಡ್ಪವನ ಒಂಜಿ ನಿಯಮ ಅಪ್ಪ ಇನಿತ್ತ ಪ್ರೇತ ಬುಡ್ಪವನಕ್ಕೆ ಇನಿತ್ತ ಭಾರಿ ಭಯಂಕರ ಖರ್ಚು ಬಂಡ ಕೆಲವು ರಾತಿ ಪ್ರೇತನ ಒಂಜಿ ಭಾಗವತ ಪಾರಾಯಣ ಅಂತ ಪನ್ನೀರ ಪಿದಾರ್ತೀರಿ ಅವು ಕೊಂಚ 4-5 ಲಕ್ಷ ಖರ್ಚುಂಡು ಕೆಲವು ಜಾಗೆಲಿಡಿ ಇದೇಗ ಪ್ರೇತೋಚ್ಚಾಟನೆ ಎಂದು ಪಂಡದು ಇಡೀ ದಿನ ಮಂತ್ರ ಕೊಂಚ 3 ಲಕ್ಷ ಖರ್ಚು ಇಂಥ ಖರ್ಚುಲ್ಲ ಯಾನಕ್ಕೆ ಒಂದು ಸರಿಯ ತಪ್ಪ ಜನಕ್ಕೂ ತೀರ್ಮಾನ ಅನ್ಬೋದು ಬಟ್ ಯಾನಕ್ಕೆ ನಿಜವಾಯಿನ ಅಲಿಯ ಕಟ್ಟದ ಒಂಜಿ ಪ್ರೇತ ಬುಡ್ಪಾಯರ್ಲ ಪ್ರೇತೋಚ್ಚಾಟನೆ ಉಪ್ಪುನೆ ಒಂಜಿ ಪಾಲೆ ಪಿಂಗರ್ಲ ಒಂಜಿ ಪೊರ್ಸ ವೇಸ್ಟಿಲ ಬೊಕ್ಕ ಒಂಜಿ ಸಮಯಲ ಬುಡ್ನಂದ ಅಂಡ ಅಡಿಗೆ ದಾಲಜ್ಜಿ ಐರ್ದ ಬುಕ್ಕ ಐನು ಪಂಜುಲ್ನ ಕೈ ಕೊರ್ಪುನ ಅಡಿಗೆ ತುಲೆ ನಮಕ್ ಇರೆಗ್ ಒಂಜಿ ಗುರುತರ ವ್ಯಕ್ತಿಲು ಒಂದು ಸಮಾಜ ಉಡುಪೇರು ಒಂಜಿ ನಂಗೆ ಅವು ಗೋರಿ ಕಟ್ಟೋಡೊಂದು ಕುಟುಂಬಲ ಒಂಜಿ ಊರ್ಲ ಸೇರಿದ ಒಂಜಿ ತೀರ್ಮಾನ ಮನ್ಪುಣ ಆರು ಮರಣ ಪಡೀರ್ನ ಅರೊಂಜಿ ಕುರುನು ನಮ್ಮ ಒರ್ತು ನೋಡುವುದು ಮಾತ ಒಂಜಿ ದುಂಬುದ ಕಾಲುಡು ಇತ್ತನ ಒಂಜಿ ಇತ್ತನೆ ಗುರುತರ ವ್ಯಕ್ತಿನಕ್ಲೆಗ್ ಒಂಜಿ ಗೋರಿ ಇಂದು ಪನ್ಪುನ ಒಂಜಿ ಇತ್ತಲೆ ಬೊಕ್ಕ ಅಲಿಯ ಕಟ್ಟದ ನಿಜವಾಯಿನ ಕ್ರಮ ಎಂಚುನ ಅಂದ ಕೇಂಡ ಇರೆಗ್ ಇತ್ತೆ ಮಸನದ ಪೇಂಟೆ ಬಾಗೋಲೆಡು ಮಾತ ಇನಿ ಮಸನದ ಅಂದು ಇತ್ತನಲ್ಲ ಗ್ರಾಮೀಣ ಪ್ರದೇಶಡು ಸುಡಲೆದ ಕಂಡಂದೇ ಇತ್ತನೆ ಸೈತನಕ್ಲೇನು ಕಂಡೋಡೇ ಪೊತ್ತವಡು ಪನ್ಪುನಲ್ಲ ಉಂಡು ಕೆಯಿ ಪೊರ್ತುದುಲಾವು ದೈ ಪೊರ್ತುದುಲಾವು ಕಂಡೋಡೇ ಪೊತ್ತವಡು ಉಂಡು ದಾಯಂದು ಕೇಂಡ ಉಂಡು ಬೊಕ್ಕ ಸುಡಲೆದ ಕಂಡಂದೇ ಉಂಡು ಒಂಜೇ ಕಂಡೋಡು ಆ ಊರ್ದಕ್ಲು ಮಾತ ಕೊಣದು ಇನ್ನು ಮನ್ಪುನಲ್ಲ ಬೊಕ್ಕ ಇರೆಗ್ ಅಲ್ಪ ಇರೆಗ್ ಐನು ಪೊತ್ತೈನ ಕಂಡೋಡು ದೂಪೆ ಆದುಪ್ಪುಂಡು ಆ ದೂಪೇನು ಬುಕ್ಕ ದಾನೆ ಮಂಡ ಕುಡಾಯಿ ಕೊಂಜಿ ಶಾಸ್ತ್ರತನು ಹಿರಿಯ ಮಗೆ ಏನಿಲ್ದ ಇನ್ನು ನಾಯಿರ ಪತ್ತು ದಪ್ಪೋಡು ಆ ಗೋರಿನ ಇತ್ತೆ ಇನಿ ಏಪ ನಮ್ಮ ಮಂತ ಏಪನೇ ನಮ್ಮ ತಿಂಗೋಲ್ದ 16 ತಿಂಗೋಲ್ಡು ಮರಣ ಆಂಡಲ ಎನೆಲ್ದ ಪುರ್ತುಡು ಐನು ಆ ಮರಣ ಪಡ್ನಾಯನ ಹಿರಿಯ ಮಗೆ ಐನು ನಾಯಿರ ಪತ್ತದು ದತ್ತದು ಕುಡ ಐನ ಆ ಮಣ್ಣನು ಆ ಬೊನ್ಯುನು ಕುಡ ಮಣ್ಣದೊಟ್ಟಿಗೆ ಸೇರ್ಸೋದು ಈ ಮಣ್ಣದ ಋಣನು ಆ ನೆತ್ತೊಟ್ಟಿಗೆ ಸೇರ್ಸೋವನ ವಿಶೇಷ ಪುರಾತನ ಸಂಸ್ಕೃತಿ ಇತ್ತದೆ ಅವನ ಮಣ್ಣಿಂದ ಬಂದದ್ದು ಮಣ್ಣಿಗೆ ಸಾಲಾದ ಮಣ್ಣಿದಾನೆ ಆ ಮಣ್ಣಡಿ ಕೂಡ ನಮ್ಮ ಸೇರೊಂದು ಬರ್ಪು ನಾವು ಐಕೆ ಪನ್ಪೇರಿ ಗೋರಿ ಕಟ್ಟುನ ನಿಯಮ ಮುಲ್ಪ ಮಾತ ಇಜ್ಜಿ ಒಂಜಿ ವೇಳೆ ಕಟ್ಟೊಂದು ಬತ್ತನ ನಾನು ಇನಿ ಭಕ್ತಿದ ನಮ್ಮ ಒಲ ನಮ್ಮ ಇದು ದಾಲ ಮನ್ಪಲೆಕ್ಕ ಇಜ್ಜಿ ಅಂದ್ರೆ ನಿಜವಾದ ನಮ್ಮ ಇಟ್ಟರೆ ಅಲಿಯ ಕಟ್ಟಿಡು ಗೋರಿಯ ಸಂಸ್ಕೃತಿ ಇಲ್ಲ ಗೋರಿ ಬೇಕಾದ ಬೋಡೊಂದು ಇತ್ತಂಡಲ್ಲ ಅವು ಗುರುತರ ವ್ಯಕ್ತಿಗೆ ಮಾತ್ರ ಅಂದು ವರ್ಷಾಚರಣೆಲ್ಲ ಅಲಿಯ ಕಟ್ಟದ ಸಂಪ್ರದಾಯದ ಪ್ರಕಾರ ವರ್ಷಾಚರಣೆ ಪನ್ಪುನ ಕ್ರಮ ಎಲ್ಲ ಇಜ್ಜಿ ದಯಕೆಂಡ ಆ ಪ್ರೇತಲು ನಿತ್ಯ ನಿರಂತರ ನಮ್ಮೊಟ್ಟಿಗೆ ನೀವು ಈ ಮೋಕ್ಷೋಪೋಪನೇನು ಮಾತ್ರ ವಾರ್ಷಿಕ ಸಾರ್ಧ ಪಡ್ದು ಅವರ ಮಾತ್ರ ಯಾಕೆ ಲೆತ್ತದು ಕೂಡ ಕಡಪುಡ್ಬೇರಿ ಆನ ನಮ್ಮ ಪ್ರೇತೋಲು ಅಂಚತ್ತು ನಮ್ಮ ಪ್ರೇತೋಲು ನಮ್ಮ ಪಂಜುರ್ಲಿನ ಕೈಟು ನಮ್ಮ ಕುಟುಂಬದೊಟ್ಟಿಗೆ ನಿರಂತರ ನಮ್ಮೊಟ್ಟಿಗೆ ಉಪ್ಪುಡು ಐರ್ದಾದು ಇಲ್ಲಲ್ಲ ವಾ ಪುರ್ತುಡ್ಲ ಒಂಜಿ ಕೋರಿ ಮೀನು ಅಡ್ನಲ್ಲ ಒಂಜಿ ತರಂಬುಚ್ಚಿಡು ಇರೇ ಪಾರ್ದು ನಮ್ಮ ಇಟ್ಟು ಕಜಿಪ್ಪು ಗಿಜಿಪ್ಪು ಅಂತದಿ ಪಾರ್ದು ಒಂಜಿ ಎಡ್ಡೆ ಕಜಿಪ್ಪು ಅಂತ ಇನ್ನು ತಡ್ಡೆಡು ಮಿತ್ತಡ್ಡೆಡು ದೀಪನಂಚಿನ ಕ್ರಮ ಇನ್ನಿಲ ರೂಢಿಂಡು ನೇನ ಕಾರಣ ಪ್ರತಿ ಕ್ಷಣ ಪ್ರತಿ ನಿಮಿಷಲ ನಂಗೆ ಕಣ್ಣಿಗೆ ತೋಜ್ಜ ನಿರ್ದಾದೆ ಮಾಯಾದೃಷ್ಟಿ ಚರ್ಮದೃಷ್ಟಿ ಪನ್ಪುನರಡ್ಡೆ ಶಬ್ದೋಲು ಬರ್ಪತುಲೆ ನಮ್ಮ ಚರ್ಮ ದೃಷ್ಟಿ ಅಕ್ಲ ಮಾಯಾದೃಷ್ಟಿ ನಂಗೆ ಅಕ್ಕಲಿಗೆ ತೋಜಿಜೀರು ಅಕ್ಕಲಿಗೆ ನಮ್ಮ ತೋಜಿ ಪನ್ಪುನ ಸಂಸ್ಕೃತಿಯ ಮಾಯಾದೃಷ್ಟಿ ಪನ್ಪಿರೇನು ಅಂಚ ಐರ್ದಾದು ನಮ್ಮ ಇನಿ ಆ ಪ್ರೇತದ ನೆಕ್ ಮತ್ತು ಇರಿ ವಾರ್ಷಿಕ ವರ್ಷದ ದಿನ ಬುಕ್ಕೊಂದು ದಿನ ಉದಾಲಜ್ಜಿ ಅಂಡ ಹೆಚ್ಚುವರಿ ಅದು ಇದೆ ಕೆಲವು ಸರ್ತಿ ಇದೀಗ ನಮ್ಮ ಪರ್ಬವು ಬಜಿಲ್ ವಾಡ್ನ ಕ್ರಮ ಉಂಡು ಪರ್ಬದಾನಿಯವರಲ್ಲಿ ಇತ್ತದಕ್ಲೇನು ಪಾಡ್ನುಂಡು ಬೊಕ್ಕ ವಿಶೇಷವಾದ ಕುಟುಂಬದ ಒಂಜಿ ಸೇರಿದ ಆಟಿದ ಅಗೆಲ್ ಪಾಡ್ನುಂಡು ಆಟಿದ ಕರಕ್ಕೆ ಹೊಸ ಕುಂಟು ದೀಪನ ಕ್ರಮ ಉಂಡು ಪ್ರತಿ ಕುರಗ ಇಲ್ಲೆಲ್ಲ ಮುಡಿಪದೊಟ್ಟಿಗೆ ಕುಲೆತ್ತ ಕರಂದೆ ಒಂಜಿ ಉಪ್ಪುಂಡು ಅವು ಮಾತ ದೀಪುಂಡು ಒಂದು ಬಾತ ಇರೆಗೆ ನಮ್ಮ ಜೀವಂತ ನಂಬಿಕೆಲು ಉದೇರ್ದು ನಮ್ಮ ಪಿದಾಯಿ ಬತ್ತನ್ನ ನಮ್ಮ ಒಂಜಿ ಮಾನವೇರಾಯರ ಸಾಧ್ಯ ಇಜ್ಜಿ ದಯಪಂಡ ಅಂಚಿನ ಶ್ರೀಮಂತ ನೆಲತ ಸಂಸ್ಕೃತಿ ನಮ್ಮ ಐನ ನಮ್ಮ ಇನಿ ಆರಾಧನೆ ಮನ್ಪೊಡೆ ನಮ್ಮ ಏತಮಲ್ಲ ಜನ ಅಂಡಲ ಎಂಚಿನ ಅಂಡಲ ಅವು ಇತ್ತನ ಮಾತ್ರ ನಂಗಿನಿ ಸಾಮಾಜಿಕವಾದ ಅತನ ಒಂಜಿ ಗೌರವ ತಿಕ್ಕೇರ ಸಾಧ್ಯ ಆಗುಂಬೆ ಶ್ರೀರಾಡಿ ಚಾರ್ಮಾಡಿದ ಮಿತ್ತ ಒಂಜಿ ಕಟ್ಟು ಬೇತೆ ನಮ್ಮ ಹಿರೆಗೆ ತುಳುನಾಡದೊಂಜಿ ಕಟ್ಟು ಬೇತೆ
ತುಳುನಾಡಿನ ಒಂಜಿ ಅಯಸ್ಕಾಂತೀಯ ಲೋಹ ಚುಂಬಕದಂಥ ಅಯಸ್ಕಾಂತೀಯ ಸೆಳೆತ ಇರುವ ಪುಣ್ಯ ಭೂಮಿ. ಇದೊಂದು ಚಿಕ್ಕ ಜಗತ್ತು ಒಂದು ಪಂತೀರಿ ನೀನು ದಯಪಂಡ ಇರಿಗೆ ಓಲ ಜಗತ್ತಿಡು ತಿಕ್ಕಂದಂಚಿನ ಸಂಸ್ಕೃತಿ ವಿಚಾರಗಳು ಮೂಲುಪ್ಪುನೆ ಇನಿ ಮಾತೆರ್ಲ ಇರೆಗೆ ಮುಲ್ಪರ್ದು ಪೋಯಿನಂಚಿನ ಒಂಜಿ ಜನಕ್ಕುಲು ಇನಿ ಇರೆ ಬಾಂಬೆ ಡುಪ್ಪಲು ಬ್ಯಾಂಗ್ಳೂರ್ ಡುಪ್ಪರು ಅತಂಡ ಈ ರಷ್ಯಾ ಡುಪ್ಪಡು ಕೆನಡಾ ಡುಪ್ಪಡು ಇನಿ ಓಲಿತ್ತನಲ್ಲ ಮೂಲ ಮುಲ್ಪರ್ದು ಪೋಯಿನಂಚಿನ ಜನಕ್ಕುಲು ಪ್ರತಿ ಒಂಜಿ ವ್ಯಕ್ತಿಗಳ ಒಂಜಿ ಮೂಲ ಅಂದು ಪನ್ಪುನಂಜಿ ಮೂಲ ಕುಟುಂಬ ಪನ್ಪುನಂಚಿನ ಒಂಜಿ ವಿಷಯ ಆ ಕುಟುಂಬ ಇನಿ ಮೂಲ ಇತ್ತನೇರ್ದಾದು ನಂಗೆ ಇನಿ ಫ್ಲ್ಯಾಟ್ ಇದಕ್ಕೆ ಸಾವು ಮನ್ಪುಂಡ ಒಂಜಿ ವೇಳೆ ಕುಬಲಡಿ ಇಂದು ಒಂಜಿ ಪಾತೆರುಂಡು ಕುಬಲದ ಅಡಿಟ್ಟು ಮನ್ಪೋಡು ಪನ್ಪುನಂಚಿನ ಒಂಜಿ ರೀತಿ ಫ್ಲ್ಯಾಟ್ಗೆ ಕುಬಲಿಜ್ಜಿ ಅದನ್ನ ಫ್ಲ್ಯಾಟ್ ಪನ್ಪುಣ ಒಂಜಿ ಸುಮಾರು ನಮ್ಮನೆದ ಒಂಜಿ ನೆಟ್ಟು ಇತ್ತನೇರ್ದಾದು ಈ ಪ್ರತಿ ಒಂಜಿ ಎಡ್ಡೆ ಹಾಲು ಕುಬಲಡಿಟ್ಟು ಒಂಜಿ ಉಪ್ಪುಂಡು ಕುಬಲಂದು ಪಂಡನ ಏನ ಮಿತ್ತೊಂಜಿ ತ್ರಿಕೋನಾಕಾರ ನಮ್ಮ ಇಲ್ಲದ ಮಿತ್ತೊಂಜಿ ಬರ್ಪು ನಾವು ಆ ಕುಬಲ್ಗೆ ಬಾರಿ ಮಹತ್ವ ಉಂಡು ಆ ಕುಬಲಡ್ ಮುಡಿಪುನು ಕಟ್ಟು ಅಂತ ಆ ಕುಬಲಡ್ ಅಂಚೆ ಇರೆ ಕುಬಲ ಅಡಿಟ್ಟ ಒಂಜಿ ಇಲ್ಲದ ಆಕೃತಿ ನಂಗೆ ದಾದಾಪು ನೋಡ ಈ ನೀತ ಒಂಜಿ ಮರಣ ಪಡೀರಿ ಅಕ್ಲೆಗೆ ಒಂಜಿ ಕ್ರಮಟ್ಟು ಆ ರೀತಿಯ ಸದ್ಗತಿ ಒಂಜಿ ಸಾವು ಮನ್ಪೋಡೊಂದಿತ್ತನಲ್ಲ ಒಂಜಿ ಇಲ್ಲದ ಸಂಸ್ಕೃತಿ ತಿತ್ತನಂಚಿನ ಸಂಬಂಧದ ಇಲ್ಲಲಾಪುನು ಕುಟುಂಬದ ಇಲ್ಲಲಾಪುನು ಆ ಇಲ್ಲಲ್ಕು ಬತ್ತದು ಸರಳ ರೀತಿದು ನಮ್ಮ ಇರೆ ಕಾಯಿ ಕುಂಬಡ ಅರ್ದು ಒಂಜಿ ಶೋಕುಡೆ ಅಕ್ಲೆಗೆ ಬಲಸದು ಅಕ್ಲೆರ ಪಂಡದು ಈ ರೀತಿ ಒಂಜಿ ರೀತಿದ ಅಪಸ್ಮರ ಬಾಧೆಡ ತನ್ನ ಕಷ್ಟೋಡ ರೋಗ ರುಜನಡ ತೀರ್ಪೋಣ ಇನ್ನು ಪಂಡದು ಈರೈನು ಪೊರ್ಲೂರು ಸದ್ಗತಿ ಮನ್ಪೋಡು ಐದು ಬುಕ್ಕ ಎಂಕುಲು 14ಗೆ ಸೇರ್ತದೆ ಎಂಕಲ್ನ ನಮ್ಮ ಮೂಲ ದೈವ ಪಂಜುರ್ಲಿಡ ಪೋದು ನೇನು ಇರೇನು ಒಪ್ಪಿಪ್ಪು ಸಭಾ ಪನ್ ನಡೆಗೆ ಇರೆಗೆ ಸರಳವಾಯಿನಂಚಿನ ಸಾವುನು ಮನ್ಪೆರ ಸಾಧ್ಯ ಉಂಡು ಇದೇ ಇರೆಗೆ ಮುರಲ್ಲೊಂದು ಜನ ಕೇಂಡಿರು ಬಂಡಾರಿ ಮಡಿವಾಲೇರಿ ಇಜ್ಜಿಂದ ಸಾವೆಂಚ ಅಂದು ಏತ ಮುಟ್ಟ ಮೂಲೊಂಜಿ ದೈವಾರಾಧನೆ ಪನ್ಪುನ ಒಂಜಿ ವಿಚಾರಲು ಜೀವಂತ ಇಪ್ಪುಂಡ ನೇಮ ಧರ್ಮ ನೇಮ ಅಗೇಲು ತಂಬಿಲ ದಲ್ಯ ನಡರಿ ನಡತೊಂದು ಉಪ್ಪುಂಡ ಈ ತುಳುನಾಡು ಆನಿ ಮುಟ್ಟ ಮಡಿವಾಲ ಬಂಡಾರಿ ಕೊರತೆ ಇರೋ ಸಾಧ್ಯನೇ ಇಜ್ಜಿ ದಯಪಂಡ ಆ ವರ್ಗೋಲು ಇಜ್ಜಂದೇ ದೈವಾರಾಧನೆದ ಕಾರ್ಯಲು ಪೂರ್ಣ ಇರ ಸಾಧ್ಯ ಇಜ್ಜಿ ಐರ್ದಾದು ಬಟ್ ವಾನಮನಿರ್ಲ ಐನ ಕೊರತೆ ಬರಂದು ಇನ್ನೀಗಲ ಒಂಜಿ ಉಡತ್ತನ ಕುಡೊಂಜಿ ಉರುಡುಲ್ಲೇರು ಅಕಲ್ ಪನ್ನಡ ಖಂಡಿತ ಐನ ಮನ್ಪೇರು ಈಗ ಐನ ಬಂಡಾರಿ ಮಡಿವಾಲೇರು ಬತ್ತಜಿಂದ ದಾದ ಅಂದ ಪರ್ಯಾಯ ಐನ ಕೊರತೆ ಬತ್ತನಿರ್ದು ಕಲೋಚನೆ ಅನ್ಪಡತ್ತಂದೆ ನಮ್ಮ ಇನಿ ತೀರ್ಮಾನ ಮನ್ಪು ನಾವು ಸರಿ ಎತ್ತದ ಹೇಗತ್ತನೇನಿ ತುಳುನಾಡು ಏಪ ಮುಟ್ಟ ಈ ಸಂಸ್ಕೃತಿ ನೇಮ ಹೋಮ ಇನ್ನು ನಡತೊಂದು ಉಪ್ಪುನ ಅನಿ ಮುಟ್ಟ ಇರೆಗೆ ಪೂರ ವರ್ಗೋಲ್ಲ ಇತ್ತದತ್ತ ದೈವದ ನೇಮ ಅಪ್ಪನು ಇತ್ತೆ ಅನೇಕ ಜಾಗಲಿಡು ಒಂಜಿ ಕುಟುಂಬಗೂ ಒಂಜಿ ಆತ ಬೇತೆ ಬೇತೆ ಕುಟುಂಬಗಳು ಮಾತ್ರ ಸೇರಿನೊಂಜಿ ಪ್ರಕ್ರಿಯೆ ಐತೆ ಈ ಪ್ರಶ್ನಾ ಚಿಂತನೆ ಕೆಲವು ಕುಟುಂಬ ನಾಡೊಂದು ಉಪ್ಪುನ ಮತ್ತು ಕೆಲವು ಕುಟುಂಬ ಸೇರುನ ಮತ್ತೊಂದು ಪ್ರಕ್ರಿಯೆ ಎಲ್ಲ ಆಪುಂಡು ಕೆಲವು ಜಾಗಲಿಡು ಆ ಸೇರಿದನಂಚಿನ ಏತು ಜನಗಳಿರು ಮೂಲ ಕುಟುಂಬ ತಂದು ಮುಜಿನಾಲು ಕುಟುಂಬದಕ್ಕೆಲ್ಲ ಏತು ಜನ ಸೇರಿದ ಮಾತೆಲ್ಲ ಒಂಜೇ ಸೂತಕ ಆಚರಣೆ ಮನ್ಪುನಂಚಿನ ಕೆಲವು ಕ್ರಮಕ್ಕಲ್ಲ ಕೆಲವು ಜಾಗಲಿಡು ನಡತೊಂದುಂಡು ನೇಟೊಂಜಿ ಸ್ಪಷ್ಟವಾದ ನಮ್ಮ ಪ್ರತಿಯೊರ್ಲ ತೆರಿಯ ನೋಡಿಂಜಿನ ಬಂಡ ರಕ್ತ ಸಂಬಂಧ ಪನ್ಪುಣ ಅಂಚಿನ ಒಂಜಿ ವಿಶೇಷ ಆ ರಕ್ತ ಸಂಬಂಧಡು ನಂಗೆ ಗೊತ್ತುಪ್ಪು ನಮ್ಮ ಸಿದ್ಧಾಮೆ ಅಜ್ಜೆ ಪಿಜ್ಜೆ ಏರಿ ಇತ್ತೇರಿ ಎಂಚೆ ಇತ್ತೇರಿ ಪನ್ಪುಣವು ರಕ್ತ ಸಂಬಂಧಿಗಳ ನಮ್ಮ ಪಂಚೇಂದ್ರಿಯಗಳ ಸಂಬಂಧ ಇತ್ತನಂಚಿನ ಇಂಚಿನಾಯನೇ ನನ್ನ ಸಂಬಂಧಿಕೆ ಪನ್ಪುಣೆಯಾಗ ಮಾತ್ರ ಸೂತಕಾದಿ ಕ್ರಮಗಳೇನು ಪತ್ತೆ ಸೇರಿಯರೆ ಅಂಚ ಪಂಡ ಸೇರ್ನ ಕುಟುಂಬಗಳು ದಾದಾಪನಿಗೆನ್ನ ಆಗ ಒಂಜಿ ಕಾಲದ ಕೆಲವೊಂಜಿ ಕಲಾವರ್ದಾದ ತನ್ನ ಇರೆಗೆ ಬೇತೆ ಬೇತೆ ನಮೂನೆ ಇರ್ದಾದ ಬೇತೆ ಬೇತೆ ಆದುಪ್ಪು ದಾಯಪಂಡ ಇರೆಗಿತ್ತೆ ಇನಿ ಕುಟುಂಬ ಒಂಜಾದಿತ್ತನಲ್ಲ ದುಂಬು ಮತ್ತು ಈ ದನಿಯೋಕೆ ಪಂಡ ಇರೆ ಬ್ರಿಟಿಷ್ ಕಾಲಕ್ಕೆ ದುಂಬು ಭೂ ಒಡೆತನತ್ತಂದ್ರೆ ಆ ಭೂ ಒಡೆತನಪ್ಪನಾಗ ಇರೆ ಕೆಲವು ಜನಕ್ಕಳು ದಾದಾಪನ ಮನ್ನಾಗ ಇರೆಗೆ ಗೇನಿ ಗೊರ್ಜಿಂದ ಒಂಜಿ ಊರು ಹೊಡೆದು ನನ್ನಂಜಿ ಊರು ಹೋಪನ ಪದ್ಧತಿ ಇತ್ತಂದೆ ಕುಡೊಂಜಿ ಊರು ಹೊಡೆದು ಕುಡೊಂಜಿ ಊರು ಹೋಪನಂದು ಕೆಲವು ಸರ್ತಿ ಭೂಮಿ ಬಡದಲ್ಲ ಅಡೆ ಅದು ಗಲಾಟೆ ಹಾಪನತ್ತಾನೆ ಇಂಚ ಮಾತಾದಾನಾಗ ಈ ಕುಟುಂಬಗಳು ಪುಡದು ಬೇತೆ ಬೇತೆ ಪೋದುಪ್ಪು ಅಂತ ಈಗ ದಾದವನ ಪೇರಿಗೆ ಎನ್ನಾಗ ಕುಟುಂಬ ನಾಲೈನು ವಿಭಾಗಗಳುಲ್ಲ ಒಂಜಿ ರಕ್ತ ಸಂಬಂಧಿ ಕುಟುಂಬ ಒಂಜಿ ನಾಗ ಸಂಬಂಧಿ ಕುಟುಂಬ ಒಂಜಿ ಭೂ ಸಂಬಂಧಿ ಕುಟುಂಬ ಒಂಜಿ ದೈವ ಸಂಬಂಧಿ ಕುಟುಂಬ ಅಂತ ಅಕಲೆಗೆ ಒಂಜಿ ಜನಕ್ಕೂ ಮಣ್ಣು ಸಂಬಂಧ ಒಪ್ಪುಂಡು ಒಂಜಿ ಜನಕ್ಕೂ ನಾಗೆ ಸಂಬಂಧ ಒಪ್ಪುಂಡು ಅಂಚ ಅವು ಮಾತ ಇತ್ತನೇರ್ದಾದು ಓಲ್ಲ ರಕ್ತ ಸಂಬಂಧಿ ಬುರ್ದು ಈ ಬೇತೆ ಒಯ್ಯಿಲ್ಲ ನಮ್ಮ ಸೂತಕ ಪತ್ಯರ ಇಜ್ಜಿ ಸೂತಕ ಏಪ ಪತ್ತುಂಡ ರಕ್ತ ಸಂಬಂಧಿಗೆ ಮಾತ್ರ ಐಟಿರಿಗೆ ಪೊಸತ್ತು 10 ಕುಟುಂಬ ಐಕೆ ಸೇರ್ನಲ್ಲ ಸೂತಕ ಹೋಗಕ್ಲೆ ಒಂಜಿ ನಮ್ಮ ಸೂತಕಗಳು ಮಾತ್ರ ಬೇತೆ ಬೇತೇನೆ ಐಕೆ ದಾಲ ಐಕ ಅವು ದಯಪಂಡ ಒಂಜಿ ಇರ್ದೊಂಜಿ ಸಂಬಂಧ ಇಪ್ಪುಜಿ ಪ್ರಶ್ನೆ ಚಿಂತನೆಗೆ ಬರ್ತದೆ ಇನಿ ಭಾರಿ ಜನಕ್ಕೂ ಗೊಂದಲ ಆತನ ಬಂಡ ಇನಿ ಅನೇಕ ಜನ ಇಂಚ ಮುರನ್ಲ ಒಂದು ಜನ ಇಂಚ ಕೇಂದ್ರಿ ಎಂಕಲ ಭಾರಿ ಮಲ್ಲ ಕುಟುಂಬ ಎಂಕ್ಲೆಗೆ ಕುಟುಂಬನ ಇಲ್ಲೇ ಅವನು ಫಿರಾಪುಂಡ ಎಂಕ್ಲೆಗೆ ಸೂತಕದ ಸಮಸ್ಯೆ ಬರ್ಪುಂಡು ದಾದ ಅನ್ಪುಣು ಐಕೆ ಯಾನೆ ಈ ಪುರ್ತು ದಾದ ಬರ್ಪುಣೆಗೆ ಎಂಡ ಈರ್ನ ಕುಟುಂಬ ಮಲ್ಲ ಆತನತ್ತು ಈರ್ನ ಆರಾಧನೆದ ಶೈಲಿ ಮಲ್ಲ ಆತನೆ ದಾಯಗೆಂಡ ದುಮ್ಮು ನೆರೆದು ಮಲ್ಲ ಕುಟುಂಬ ಇತ್ತ ಐಟು ಒಂಜಿ ಅಪ್ಪೆಗೆ ಆಜಿ ಜೋಕುಲು 10 ಜೋಕುಲು ಮುಟ್ಟ ಇತ್ತ
ಅಂಚಿನ ಇರೇಗ ಒಂಜಿಲ್ಲಾಲು ಅಪ್ಪೆಲ ಪೆದ್ದು ಅಂತ ಮಗಲ್ಲ ಪೆದ್ದು ಅಂಚಿನ ಕಾಲಲ್ಲ ಅಂಚಿನೆಲ್ಲ ಇತ್ತಂಡೆ ಅಪ್ಪ ಇರೇಗ ಅಪ್ಪಗ ಇರೇಗ ಸೂತಕ ಜಾಸ್ತಿ ಇತ್ತನ ಅಪ್ಪಗ ಕಾರ್ಯಕ್ರಮ ಏತಿತ್ತನ ಇರೇಗೆ ಅಪ್ಪಗ ಇರೇಗ ಗ್ರಾಮ ದೆಯ್ಯೋ ಕೈಲ್ಗರ್ತನ ನೇಮ ಬೊಕ್ಕ ಐಕ್ ಸಂಬಂಧಪಟ್ಟನಂಚಿನ ವಿಚಾರ ಬುಡ್ಡ ಬೊಕ ನಮ್ಮ ಇಲ್ಲಾಲು ಒಲಾಂಡಲ ಒರ್ಸೋಗರ ಚೌತಿ ಬಲಸುನೆ ಕೊಂಚ ಸೂತಗಾದಿ ಕ್ರಮಕ್ಕುಲು ತಟ್ಟುನ ಬುಡ್ಡ ಕುಟುಂಬದ ಭೂತೋ ಗೊಂಜಿ ಆನ ಗೊಂಜಿ ಆಪುನ ಬುಡ್ನ ಇರೇಗ ಸೂತಗ ಬಾರಿ ಪೂಜೆ ಇನಿ ಇರೇಗ ಆಜಿ ತಿಂಗೋಲು ಗೊಂಜಿ ಪೂಜೆ ಎನ್ಮ ತಿಂಗೋಲು ಒಂಜಿ ತೀರ್ಥಯಾತ್ರೆ ಬೊಕ ಉಂದೇನು ಮಾತ ಇರೇಗ ಮಾತ ಇತ್ತನ ಹಿಡ್ದಾದು ಇರೇಗ ಸೋಮವಾರ ಈಶ್ವರ ದೇವರು ಅಂಗಾರೆ ದೇವಿ ದೇವಸ್ಥಾನ ಮಾತ ಪೋಪುನ ಹಿಡ್ದಾದು ಇರೇಗ ಇನಿ ಇರೇಗೆ ಸೂತಗದ ಸಮಸ್ಯೆ ಬತ್ತದುಪ್ಪು ನನ್ನ ಅಭಿಪ್ರಾಯ ಅಪ್ಪ ದೇವಸ್ಥಾನ ಪೋಪುನ ತಪ್ಪತ್ತು ದುಮ್ಮ ಅಂಚತ್ತು ಇರೇಗ ಬಾಕಿ ಬರ್ತುಡು ಬೆನ್ಪುನು ವರ್ಷೋಡರ ಭೂತೋಗು ಸೇರ್ನು ಪ್ರತಿ ಸಂಕ್ರಾಂತಿಗೆ ದೇವಸ್ಥಾನಡು ಸೇರ್ನು ಜಾತ್ರೆ ದಾನಿ ಊರ್ದ ಜಾತ್ರೆಗೆ ಸೇರ್ನು ಊರ್ದ ದೇವ್ರ ನಡೆ ಪೋಪು ನಡೆಗೆ ನಮ್ಮ ಭಕ್ತಿಲ ವಿಷಯ ಎಲ್ಲ ಅಂದ್ರೆ ಎಂಚಿನ ಇತ್ತನಲ್ಲ ಇಲ್ಲಲೇ ನಮ್ಮ ಒಂಜಿ ತುಳಸಿ ನೀರು ಮೈಪುನ್ನ ಮಿತ್ತಡ್ಡೆ ಕೈ ಮುಗಿಪುನ್ನ ಅತ್ತನ ಇರೆಗಿಂಚ ಕೈ ಮುಗಿಪು ನಡೆಗೆ ನಮ್ಮ ಅನೇಕ ಭಕ್ತಿಲತ್ತನ ಅಪಗ ಭಕ್ತಿರ್ಲತ್ತನ ಐರ್ದಾದ ಅಂಚ ಇತ್ತನೇ ಇರ್ದಾದ ಕೆಲವು ಇಲ್ಲಲು ಒಂಜಿ ಪಣ್ಣನದಾಂಡ ಅವ್ರಿಗೆ ನಾಟು ಅಂತ ಒಂಜಿ ಮುರಿಯೋದಾಲ ಹೆಚ್ಚು ಕಮ್ಮಿ ಆದ ಬೇಜಾರಾದ ಪಣ್ಣನದಾಂಡ ಆ ವ್ಯಕ್ತಿಗೆ ಗೊತ್ತಾಪೇದುಂಡು ಅಪಗದ ಇಲ್ಲಿ ಇನಿ 10 ಕೋಟಿದ ಇಲ್ಲಲು ಕೊಲ್ಲಲ್ಲ ನಾಟುಜಿದಾಯ ಎಂದಕೆಂದ ನಮ್ಮ ಪರಿಸ್ಥಿತಿ ಇಂಚಾತನೆ ನಂಗೆ ನಮ್ಮ ವಿಚಾರ ಜಾಸ್ತಿ ಆದ ಕುಟುಂಬನ ಇಲ್ಲವಂತ ಸೂತಕೊಂಡು ಬಿಡ್ಪಾಯಿರಿ ಸೂತಕಲ ಯಥಾಸ್ಥಿತಿ ಅಂಚನೆ ನಡಪೋಡವು ನಮಕ್ಕೆ ಕಾರ್ಯಕ್ರಮ ಜಾಸ್ತಿ ಆಯ್ತು ಸೂತಕ ಸಮಸ್ಯೆ ಆತ ನೀನು ಮುರನಂಜನ ಈರ್ ಮಾತ ಈತ ಮಾತ ಪಾತಿರುವತ್ತ ಒಂದಕ್ಕೆ ಆಧಾರ ಉಂಡ ಒಂದು ಇಲ್ಲ ಪುಸ್ತಕ ಉಂಡ ಅವಂಡದು ಒಂಜಿ ಪ್ರಶ್ನೆ ಕೇಂದಿದೆ ತುಳುನಾಡದ ಆಚರಣಾ ಪದ್ಧತಿ ಇಪ್ಪು ಅದನ್ನ ದೈವಾರಾಧನೆಪ್ಪು ಮುಲ್ತೊಂಜಿ ಸಂಸ್ಕೃತಿ ಇಪ್ಪು ತರಿ ಪ್ರತಿಯೊರ್ಲ ಗಮನದೀದು ಆ ಪ್ರಶ್ನೆ ಪನ್ಪುನರಿಗೆ ಪನ್ಪುಂಡಾದ ಪಂಡ 4 ವೇದಗಳನ್ನೆಲ್ಲ ಬರುತ್ತೀರಿ ರಾಮಾಯಣ ಮಹಾಭಾರತ ಭಗವದ್ಗೀತೆಯನ್ನು ಬರುತ್ತೀರಿ ಪೂರೆಲ್ಲ ಬರುತ್ತೀರಿ ಬರೆದು ಜಾಗೃತಿ ದೀತೀರಿ ಅಂಡ ದೈವಾರಾಧನದ ಕಟ್ಟು ಸೂರ್ಯಚಂದ್ರನ ಕಾಲೋರ್ದಿಂಚಲ ಮಸ್ತಕೊಡು ಊರು ನೆನಪುದಿದ್ದು ಬಾಯಿರ್ದ ಬಾಯಿ ಪಂಡದ ಇನಿಮುಟ್ಟಲ ಕಟ್ಟು ಊರಿದನೆ ಈ ಕಟ್ಟನ್ನು ಪ್ರಶ್ನೆ ಮನ್ಪು ನಾವು ನಮ್ಮ ಒಂಜಿ ಕೆಲವು ದಿನ ಪ್ರಶ್ನೆ ಮನ್ಪೆರ ಬಲ್ಲಿ ಅನ್ಪೆರ ತೈನ ಪ್ರಶ್ನೆ ಮಂತ ಲೆಕ್ಕ ದಾಯಿಗೊಂದು ಹೊತ್ತುಂಡೆ ಈ ಕಟ್ಟುಲು ಮಾತ ಒಂಜಿ ದೆಯ್ವನ ಪ್ರಶ್ನೆ ಅನ್ಪೆರವಲ್ಲಿ ಕೆಲವು ಸರ್ತಿ ನಮ್ಮ ದೆಯ್ವದ ಬಗ್ಗೆ ರಿಸರ್ಚ್ ಮನ್ಪೆರ ಪೋಪ ದೆಯ್ವನ ಏಪಲ ರಿಸರ್ಚ್ ಮನ್ಪೆರಜ್ಜಿ ಎಡ್ಡೆ ಬೇಲೆಗೆ ಹೋನಾಗ ರಿಸರ್ಚಿಗೆ ಹೋನಾಗ ದೆಯ್ವ ಕೈ ಮುಗಿಯರತನ ಸೊತ್ತು ಅಂಚ ನೀನು ಮಾತ ಪ್ರಶ್ನೆ ಮನ್ಪೆರಜ್ಜಿ ಆಚರಣೆ ಮಂತೊಂದು ಬರ್ಪುನಂಚಿ ನಾವು ದಯಪಂಡ ಸಾವು ಜನನ ಮರಣ ಕೃಷಿ ಬುಕ್ಕೊಂಜಿ ನನೊಂಜಿ ಪದರಾಡ್ದು ಮಾತ ಇರಿಗೆ ಓಲ್ಲ ಒಂಜಿ ಪುಸ್ತಕಡು ಬರೆದಿಜ್ಜಿ ನೀನು ಮಾತ ಮಸ್ತಕಡು ಬಾಯಿರ್ದ ಬಾಯಿ ಹಿರಿಯಾಕಲು ಪಂಡದು ನಂಬಿಕೆದ ಸೊತ್ತು ಪಂಡದು ನಮ್ಮೈನು ಪ್ರೀತಿಯೂ ಬೇಕು ಭೀತಿಯೂ ಬೇಕು ಪಂಪನಂಚಿನ ಬಯೋಟೈನ್ ನಿಮಿಟ್ಟ ಕೊಣ ತುಂತದ ಇನಿ ಸಮಸ್ಯೆ ಆತನ ಎಂಜಿನ ಮಂಡ ಇನ್ನು ಮಾತ ವಿಚಾರಲ ವಿದ್ಯಾವಂತನ ಕೈಗೆ ತಿಕ್ಕದು ಇನ್ನು ಸಮಸ್ಯೆ ಕೆಲವು ಆರಂಭ ಆತಂದು ಬೊಕ ನೆಕ್ ಓಲ್ಲ ನೆಕ್ ಈರ ಆಚರಣೆ ಮನ್ಪುನಲ ಬುಡ್ಪುನಲ ಇರೇಗ ಬುಡ್ನತ್ತಂದೆ ಒಂದು ತಾಲೆಗರಿಟ್ಟುಂಡ ಪುಸ್ತಕ ಉಂಡ ಅಂದು ಇರು ಕೇರು ನಾವು ನೆಕ್ ಸೂಕ್ತ ಉತ್ತರ ಹತ್ತು ನನ್ನ ಅಭಿಪ್ರಾಯ ಇರ ಆಚರಣೆ ಮಂತ ಕೊಲ್ಲೋಲಿ ಪಂಜುರ್ಲಿ ನೀರೇ ನಮ್ಮಂದೆ ಕೊಲ್ಲೋಲಿ ಅದನ್ನ ಪಂಜುರ್ಲಿ ಬಂದಂಚಿನ ಇಜ್ಜಿಂದೆಲ್ಲ ಪನೋಲಿ ಅವು ಇರ್ನ ಮನೋಸ್ಥಿತಿಯವು ಆಂಡ ಯಾನ್ ಪನ್ಪುಣ ಎಂಜಿನ ಕೇಂಡ ಮುಲ್ತ ಸಂಸ್ಕೃತಿನಿಲ್ಲ ದೈವಾರಾಧನೆಲ್ಲ ಈ ಕಾರ್ಯಾಚರಣೆ ನೀನು ಮಾತ ಒಯ್ನಿಲ್ಲ ಪ್ರಶ್ನಿಸವನಿರ್ದಲ್ಲ ಆಚರಿಸು ನೀನು ತೂದು ಆಚರಿಸಲೇ ಇದು ಮನ್ಪುಡ ಅದು ಮುರನೆಂಜಿ ಆಯ್ತು ಕೊಡೊಂಜಿ ಕೊಚ್ಚು ಏನೊಂಜಿ ಪ್ರಶ್ನೆ ಬತ್ತಿತ್ತಂದರೆ ಕುಕ್ಕುದ ಗುತ್ತಿರಿತನ ಆತ್ಮನಿಗೂ ಮೋಕ್ಷ ತಿಕ್ಕೊಂಡು ಆತನ ನೀರುಡು ಒಲನ್ನೆಲ್ಲ ಪಿಂಡ ಪ್ರಧಾನ ಅಂತ ಬರ್ನಿಕ್ಕೆ ಮೋಕ್ಷ ತಿಕ್ಕುಜಿ ಪನ್ಪನಿಕ್ಕೆ ದಾದ ಆಧಾರಡು ಪನ್ಪಾರಿ ಈಗ ವಾ ಪುಸ್ತಕಡು ಉಂಡು ಅಂಚ ನೆಕ್ಕದಲ್ಲ ಒಂದು ಉಂಡ ಶಾಸ್ತ್ರಡು ಉಂಡ ಅಂತ ಕೇಳಿರು ಸ್ಪಷ್ಟವಾದ ಯಾನು ನೆಕ್ಕ ದುಂಬಲೊಂಜಿ ಪಾತೆರ್ನಾಗ ಪಂಡೆ ಮುಲ್ತ ಮಾತ ಒಂಜಿ ವಿಚಾರಲು ಒಂದು ಮಾತೊಂಜಿ ನಂಬಿಕೆ ದಮಿತ್ತು ಉಂತುದು ನಾವು ಬೊಕ್ಕ ಪ್ರತಿ ಒಂಜಿ ಲೈನಿ ದುಂಬುದಾಕಲು ಮಂತೊಂದು ಪೋತೀರಿ ಇನಿ ಐನು ಪಾಲಿತೊಂದು ಬರ್ಪ ಇನಿ ಓಲ್ಲ ನಮ್ಮ ಬದಲಾವಣೆ ಮನ್ಪೆರೆ ಪೋತುಜ ದೈವಾರಾಧನೆದ ಬನ್ನೊಲುಪ್ಪ ಅತನ ಇರಿಗೆ ಗಗ್ಗರದ ರೂಪಪ್ಪು ಅತನ ಇರಿಗೆ ಅನಿತ ಚಿತ್ರಣಪ್ಪು ಮಾತ ಇರಿಗೆ ಕೆಲವೊಂದು ವಿಚಾರಗಳು ಎಲ್ಲಿ ಬದಲಾಗ್ತಾನೆ ಐನ ಮೂಲ ಸ್ವರೂಪವನ್ನು ಬದಲ್ತಜ ನಮ್ಮ ನಂಬೊಂದೇ ಬತ್ತ ಅಂಚನೆ ಇಂದು ದಾದಾಪನ ಹೊನ್ನಾಗ ಒಂದು ನಂಬಿಕೆ ಪಂಡ ಕುಕ್ಕುದ ಮರ ದಾಯಿ ಕಡ್ಪುನ ಐನ ಮತ್ತು ಕುಂಟಾಲ್ ದಾನ ತರೋಳಿ ದಾನ ಬುಕ್ಕೊಂಜ ನನೊಂಜು ಐರ್ಲ ಕಡಪು ಬೋದ ಮತ್ತು ಕಡಪುಲೆತೆ ಕುಕ್ಕುದೇನೆ ಕಡ್ತದನೆ ದಾಯಿ ಎಂದಕ್ಕೆ ಅಂದಾಗ ಇರೆಗೆ ಒಂಜಿ ಪನ್ಪೇರು ನಮ್ಮೊಳಗಿನ ಶಿವ ಹೋದರೆ ನಾವೆಲ್ಲರೂ ಶವ ಅಂದ್ಕೊಂಡ ಇರೆಗೆ ಶವ ಅಂದ ಅವೇನೋ ಒಂಜಿ ಆ ಕ್ರಮಕ್ಕೂ ಪಂಚೇಂದ್ರಿಯದ ಸೃಷ್ಟಿ ಆಯ್ನ ಶರೀರ ಪಂಚಭೂತಗಳು ಲೀನಾಪನಾಗ ಶರೀರದ್ದು ನಮ್ಮ ಇರೆಗೆ ಪ್ರೇತೋರ್ನ ನಂಬುವ ನಮ್ಮ ಗತಿಸೈನಕ್ಲೆಲ್ಲ ನಂಬುವ ಪ್ರತಿಯೊಂದಿಲ್ಲ ಈ ಮಣ್ಣನ್ನು ಮರಟ್ಟು ಗಾಲಿನ ಪೆತ್ತಾಡು ಕಂಜಿರು ಪೂರೆಟ್ಲ ದೇವರನ ಶಕ್ತಿನ ಆರಾಧ್ಯ ಶಕ್ತಿನ ತೋತನಾಕ್ಲ ನಮ್ಮ ಅಪ್ಪ ಇರೆಗ ಆತ್ಮ ಪೋದು ಬಂದಾಗ ಒಂಜಿ ಎಲ್ಲಿ ಅಂಡಲ್ಲ ಐತೆ ಮಲಮಲ್ಲ ಮರ ಕಟ್ಪೊಡ್ದು ಎಲ್ಲಿ ಅಂಡ ಕುಕ್ಕುದ ಕುತ್ತಿ ಕಟ್ಪತ್ತನ ಆತ್ಮ ಪೋದ ಐತೆ ಸ್ಥಾಪನೆ ಐತೆ ಕುಲ್ಲುನು ಪನ್ಪುನಂಚಿನ ಒಂಜಿ ನಂಬಿಕೆಲು
ನಂಬಿಕೆಲು ಐದು ಬುಕ್ಕ ಇರೆಗವು ಆ ಕುಕ್ಕುದ ಗುತ್ತಿಡು ಕುಲ್ಲುದಾದ ಬುಕ್ಕ ಅವು ಇರೆಗೆ ನಮ್ಮ ಬೂದಿ ಒಪ್ಪದಲ್ಪ ಬತ್ತು ತುಳಸಿದ ಇಟ್ಟು ಆಹ್ವಾನ ಆಪುಡು ಬುಕ್ಕ ಅವು ಇಲ್ಲದ ಬರಂಗುಡು ಬರ್ಪುಂಡು ಮುರಣೆಯನ್ನು ಸ್ಪಷ್ಟ ಪಂತೆ ವಾಕಾರನೋಗ್ಲ ಮುಲ್ಪರ್ದು ಇರೆಗೆ ತಂಜು ವೇಳೆ ಓಲೊಂಜಿ ಎಕ್ಸೆಂಟ್ ಅದು ಓಲೊಂಜಿ ಮಸನ ಬತ್ತಾಯಿನಾಗ್ರಿಗೆ ದಾದಾ ಒಂದಲ್ಲ ಇನ್ನು ಪ್ರಶ್ನೆ ಅಪ್ಪು ಮುಲ್ಪಲೊಂಜಿ ನಂಬಿಕೆ ಎಂಚಿನಂದಿಕೆಂಡ ಒಂಜಿ ಎಲ್ಲಿಯಾಂಡಲ ಕುಕ್ಕುದ ಗೆಲ್ಲನ್ನು ಕರ್ತದೆ ಐದು ಬುಕ್ಕ ಮೂಜಿನಿದ್ದು ನೋಡೋದು ಬುಕ್ಕ ಹೀರ ಇನ್ನ ಅಲ್ತಿರ್ದು ಓಲು ಪೊತ್ತದರ ಆ ಭಸ್ಮನಾಂಡಲ ಬೊನ್ಯೂನು ಕೊಣೋದತ್ತು ಬೂದಿಯೊಪ್ಪ ಅಂತದ್ದು ಆ ಕ್ರಮವನ್ನು ಅಂಚನೆ ಮನ್ಪೇರ ಅವಕಾಶ ಉಂಟು ನಮ್ಮ ದಾಯಿಗೆ ಬಂಡ ಇರೆಗೆ ಐನು ಮಂತದೇ ಇರತ್ತ ದಾಯಿಂದ ಕೇಳೊಂದು ಪೋಪನ ಇರ್ತಲ್ಲ ನಮ್ಮ ಅಜ್ಜರೆಗಳ ಕುಕ್ಕು ಮರ ಕರ್ತದೆ ಏನು ಅಮ್ಮೆರೆಗಳ ಕುಕ್ಕುದ ಮರ ಕರ್ತದೆ ಏನು ಅಪ್ಪೆಗಳ ಕರ್ತನು ಅನ್ನಾಗ ಯಾನೇ ಅದು ಹೆಂಗೆ ಕಡ್ಪುನ ಇಟ್ಟು ಒಂಜಿ ದಾದ ತೊಂದರೆ ಅನ್ಬಿಟ್ಟು ಅಂಚ ಐನು ಕೊಣೋದು ಬರ್ತದೆ ಅವೇ ಟೈಪ್ ಉಡು ಇತ್ತ ಇನಿ ಮಾತೆರೆಗಳ ಇಂಜಿನ ಪಂಡ ಇನಿ ಮರತ ಸಮಸ್ಯೆ ಇತ್ತಂದು ದುಮ್ಮೋತ ಕುಕ್ಕು ತಿನ್ಪುನಕ್ಲ ಜಾಸ್ತಿ ಇತ್ತೇರೆ ಕುಕ್ಕು ಬೂರೊಂದು ಲತ್ತನೆ ಕುಕ್ಕು ಅಲ್ಪ ಅಲ್ಪ ಕೊಡ್ತೊಂದಿತ್ತಾನೆ ಇನ್ನೀರೇ ಕುಕ್ಕು ಅಂಗಡಿದು ಕೊಣತ ತಿಂದಿಲ್ಲ ಲೈಟ್ ಕೊರಂಟೆಡ್ ಅವನು ಮೂಲ ಉತ್ತಿನ ಪೂರ ಮರ ಖಾಲಿ ಆಗ್ತದೆ ಒಂಜಿ ಎಲ್ಲಿಯ ಗೆಲ್ಲು ಕರ್ತನೆ ಯಾರು ಶಾಸ್ತ್ರ ಒಂಜಿ ಗೆಲ್ಲು ಕರ್ತದೆ ಬಾಕಿದೇನು ಮುಂದುವರಿತಂದು ಮತ್ತು ಪೋಂಡ ಎಡ್ಡೆ ತಗೊಂಡ ಇನಿಕ್ ನಮ್ಕ ಒಂಜ ಆತನ ಮರನ್ಲ ಬುಲೆಪ್ಪವನ ಪ್ರಯತ್ನ ಮತ್ತು ಮನ್ಪೋಡು ನಮ್ಮ ಅಂಚ ಪಂಡದಿರಿಗೆ ಮುಲ್ತೂರ್ದು ಸಹಿತನ ಎಲೂನು ಒಂಜಿ ಬಸ್ಸಟ್ಟು ಕೊಣದು ಹೋದು ಅವಳು ಬೊಲ್ಲೋಡು ಕೊಣದು ಐಕ ಮೋಕ್ಷ ಅದು ಪಿದಾಯಿ ಬತ್ತನ ಮನ್ನಾಗ ಮೂಲು ಮಾತೇಕಲ ಒಂಜಿ ಕಟ್ಟುಪಾಡು ನಿಯಮವನ್ನು ತೀರ್ಮಾನ ಮಂತದಿರಿ ಅಲಿಯ ಕಟ್ಟು ಮಕ್ಕಳ ಕಟ್ಟು ಪನ್ಪುನ ಬೇತೆ ಬೇತೆ ಕಟ್ಟುಂಡು ಐಕೊಂಜಿ ಐನನಿ ನಿಯಮಲುಲ್ಲ ಅವು ನಿಯಮ ಎಂಜಿನ ಪಂಡ ಈ ನಿಯಮನು ಮಾತೇಟ್ಲ ನಮ್ಮ ನಂಬುದು ಉದೇನು ನಮ್ಮಂದೆ ಕೊಲ್ಲು ನಾವು ಆತನ ಪ್ರಶ್ನೆ ಮನ್ಪು ನಾವು ನಮ್ಮ ದಯಬಂಡ ಮನ ಮುರನ್ಲ ಪಂತೆ ತೊಟಿಲು ಪಾಟ್ನ ಬಾಲಿರ್ದೇ ಮೂಲ ಒಂಜಿ ಸಂಸ್ಕೃತಿ ಸ್ಟಾರ್ಟ್ ಆಪುಂಡು ಒಂಜಿ ಬಾಲೆನು ಇರೆಗ್ ತೊಟಿಲ್ಡು ಪಾಡ್ನಗನಿ ಮೈತ ಬುಟ್ಟು ದೃಷ್ಟಿಮನಿ ಪಾರ್ದು ನಮ್ಮ ಬೊಕ ತೊಟಿಲು ಪಾಡ್ನನಿ ಇರೆಗ್ ಅಂಬಿಡು ಕದಿಕೆ ಬಂತಿ ಮುಟ್ಟಬ ಬೊಕ ದೇವಗನ ಅಸುರಗಿರಿ ನಮ್ಮ ಪೀನರಿದನ ತನ್ನ ಲೋಪನದನ ಧೂಪ ಬತ್ತುವ ನಮ್ಮ ಐದು ಬೊಕ ಕನ್ಯಾವ ಬಲಸುವ ಈಗ ಬಾಲೆಗೊಂಜಾತ ಕ್ರಮಕ್ಲೇನು ಮನ್ಪುವ ಬೊಕ ಇರೆಗ್ ಪೆದ್ದೊಲ್ತಿರೇ ಸ್ಟಾರ್ಟ್ ಆಪುಂಡಂಕ ಓಡೆ ಮುಟ್ಟ ಪಂಡ ನಮ್ಮ ಬಂಜಿನ ಪುಂಜು ಮುಲ್ತುರು ಬಯಕೆ ಆದ ಪೋನಗನೆ ಒಂಜಿ ಮುಲ್ತ ಮೂಲ ಜನಾಂಗದಕ್ಕಲ್ಲಿ ತರಕೆ ಎಣ್ಣೆ ಪಾರ್ದು ಅಲ್ಲಿನ ಒಂಜಿ ಪ್ರಾರ್ಥನೆ ಅಂತ ಕಡಪುರದ ಗುರುನಾಗ ಅಂಚಿನ ಸಂಸ್ಕೃತಿ ಮುಲ್ಪ ಆರಂಭ ಆಗ್ತದೆ ಆರಂಭ ಏನ ಸಂಸ್ಕೃತಿ ಇನಿ ಈರು ಎಲುಮುಲ್ಲುನು ಬುಡುಪುನ ಇಟ್ಲ ಸತ್ಯ ಜಾತನ ಬುಕ್ಕೊಂಜುಂಡು ನಮ್ಮ ಪ್ರಶ್ನೆ ಮಂತೊಂದು ಪೋಪುನ ಇಡ್ದಿಲ್ಲ ಒಂಜಿ ಮೂಜಿ ತಲೆಮಾರು ಎಂಚಿನ ಮಂತದಲ್ಲಿ ಐನು ನಮ್ಮ ಒಪ್ಪುನ ಪ್ರಯತ್ನ ಮನ್ಪುನವೇ ಒಂಜಿ ಸಂಸ್ಕೃತಿ ಮನ್ಪುನ ವಿಚಾರ ಈಗ ಬರವಣಿಗೆ ಐಟ್ ದಾಲ ಪುಸ್ತಕ ಕೊಡು ಇಟ್ಲ ಒಂದು ಈ ವಿಚಾರಗಳು ತಿಕ್ಕುಜ ಒಂಜಿ ವೇಳೆ ಅವು ಇತ್ತನಲ್ಲ ಅವು ಏರು ಗೊತ್ತುಂಡೆ ಅವು ಮಾತಾಯಿನ ಕುಲೊಂದು ಬರೀತೀರು ಒಂಜಿ ಜಾಗೀಡು ಕುಲೊಂದು ಇಟ್ಟ ಪರಶುರಾಮ ಸೃಷ್ಟಿಯಿಂದ ಪನ್ಪೇರು ಅವು ಒಂಜಿ ಕತೆ ಅವು ಮೂಲ ಎಂಚುನ ಇತ್ತನಲ್ಲ ಮುಂದೆ ಇನ್ನು ಬೆಮ್ಮೆರ ಸೃಷ್ಟಿದ ತುಳುನಾಡು ಪರಶುರಾಮ ಸೃಷ್ಟಿಯ ತುಳುನಾಡು ಅಲ್ಲ ಬ್ರಹ್ಮೆರ ಸಿಟ್ಟಿಯ ತುಳುನಾಡು ಸ್ಪಷ್ಟ ನಮ್ಮ ದೇವೇರು ನಮ್ಮ ಮೂಲ ದೇವರೇ ಬೆಮ್ಮೇರು ನೆಕ್ಕಬೋಡದೆ ಇನ್ನು ಎಡ್ಡ ದಿನ ತಾನಾಗ ಒಂಜಿ ಸುತ್ಯ ದೀಪ ಪನ್ಪೇರತ್ತೆ ಉರ್ಪೆಲ ರೀತಿ ತಾರ ಇದ್ದಿದ್ದವು ಬೆಮ್ಮೇರಿನ ನೆನಪು ಆ ಬೆಮ್ಮೇರಿನ ನೆನಪುಲ ನಂಗೆ ನನ್ನ ಒರಿಯೋಡಿ ಸಂಸ್ಕೃತಿದ ಮೂಲ ಚಿತ್ರಣ